ಸೊಲ್ಮೇಲು ಈ ನಮ್ಮ ನಿಸರ್ಗೋಡು ಪಚ್ಚ ಪಜಿರು ಲತ್ತು ಕೊಡಿಪು ದೈಬೂರುಲು ಬೋಡುತ್ತಿನಾತು ಉಂಡು ನರಮಾನಿ ಬಿತ್ತು ಪಾಡ್ದು ನಡ್ದು ಮಲ್ಪುನ ಉಂಡು ದೇವರೆ ಸೃಷ್ಟಿಡು ಎತೋ ಬಿತ್ತುಲು ಬೂರ್ದು ವಾ ಒಂಜಿ ಪಕ್ಕಿ ಪರಣೆಲು ಕಂತದು ಪಾಡ್ದು ಭೂಮಿಡು ಅವು ಮಲ್ಲ ಮರ ಅದು ನಂಕ್ ಪರ್ಂದು ನಿರೇಲು ಪೂರ ಕೊರ್ಪಿನಂಚಿನ ಆ ಪ್ರಕೃತಿದ ವಿಚಿತ್ರನು ನಮ್ಮ ತೂವೊಂದುಲ್ಲ. ನಂಕ್ ದಾದ ಕೊರ್ಪುಜಿ ಈ ಮಣ್ಣು ಪೂರಾ ಬಣ್ಣೊಲೇನು ಕೊರ್ಪುಂಡು ಪೂರಾ ರುಚಿಕ್ಲೇನು ಕೊರ್ಪುಂಡು ಅಂಚಾಂಡ ಒಂದು ಒಲ್ತು ಬತ್ತಡು ನೆತ್ತ ಪಿರವುಡ್ದು ಇತ್ತಿನಂಚಿನ ಆ ಮಾಯದ ಶಕ್ತಿ ದಾದ ಪನ್ಪಿನ ವಿಷಯನೇ ಇನಿತ್ತ ಪಟ್ಟಾಂಗ ಊರೇ ಕೊಡಿಪು. ಒಂಜಿ ಗುಡ್ಡೆಡು ಮರಕ್ಕುಲು ದೈಕ್ಕುಲು ಪುದೆಲು ಲಾಪುಣು ಅಂಡ ಅವು ಏರ್ಲ ಪೋದು ನಡ್ಪಿನತ್ತು. ಒಂಜಿ ತುದೆ ಬರಿಟ್ಟೆ ಕಜಂಬುಲದ ಬರಿಟ್ಟೆ ಕಜೆ ತುಲ್ಲಿ ಪೀಲಿ ಕೊಡಿವುಣು ಅಂಡ ಅವು ಏರ್ಲ ನಡ್ದು ಕೊಡಿವುನತ್ತು. ಅಂಚಾಂಡ ಈ ಮಣ್ಣಿಡು ದೇವೇರು ಎಂಚ ಕೊಡಿಪವೇರು ಎಂಚ ಬಿತ್ತು ಪಾಡುವೇರು ಆ ದೇವರೇ ಕೊಡಿಪೋಯೆ ಉರೆ ಕೊಡಿಪಾದುಪ್ಪ ಪಂಪಿನಂಚಿನ ಸಂಕಲಪ್ಪು ನಮಡ ಉಂಡು. ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಉರೆ ಕೊಡಿಪು ಪಂಡ ದಾದ ಪನ್ಪಿನೇನು ಇನಿ ತೂಲೆ ಪಟ್ಟಾಂಗದ ಕಟ್ಟೆಡು ತೆರಿನಾರು ಡಾಕ್ಟರ್ ವೈ ಎನ್ ಶೆಟ್ರುಲ್ಲೇರು ಅಂಚೆನೆ ಬಾವಗುತ್ತಿನಾರು ಹರೀಶ್ ರೈಕುಲ್ ನಮ್ಮೊಟ್ಟುಗುಲ್ಲೇರು, ಹರೀಶ್ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು, ಬಿ ಆರ್ ಶೆಟ್ರನ ಮೆಗ್ಗೆ ಬಾವಗುತ್ತು ಹರೀಶ್ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು, ಡಾಕ್ಟರ್ ವೈ ಎನ್ ಶೆಟ್ರು ಉರೆ ಕೊಡಿಪು ಪಂಡ ದಾದ ಪನ್ಪಿನೇನು ಸುರುಮಲ್ಪುವೇರು ಐಡ್ದು ಬೊಕ್ಕ ಹರೀಶ್ ಶೆಟ್ರು ಆ ಉರೆ ಕೊಡಿಪುದ ವಿಶೇಷತೆಯನ್ನು ಪನ್ಪೇರು. ಡಾಕ್ಟರ್ ಹೆಚ್ಚಿನಗಳಿಗೆ ಉರೆ ಕೊಡಿಪು ಈ ಶಬ್ದ ಅರ್ಥ ಆತಿಜಿ ಪೊಸತ್ತು ಇಪ್ಪರೆಗೆ. ಈ ಉರೆ ಮನ್ಪುಣಕ್ಕೆ ಒಂಜಿ ಮುರ್ಗದ ಪುದರ್ಲ ಉರೆ ಅವೇನು ನಮ್ಮ ಕನ್ನಡೋಡು ಜಿಂಕೆ ಜಿಂಕೆ ಅಂದ್ ಪನ್ಪ ಮೈರೆ ಪನ್ಪ ತುಳುಟ್ಟು ಅವು ನವಿಲಿಗೆ ಮೈರು ಎಂದು ಪನ್ಪ ನವಿಲಿಗೆ ಜಿಂಕೆಗೆ ಉರೆ ಎಂದು ಪನ್ಪ ಉರೆ ಎಂದು ಪನ್ಪ. ಅವೇಲಕ್ಕೆ ನಮ್ಮ ಒಂಜಿ ಒರ್ಲ ಮಲ್ತದ ಇರ್ಲ ಮಲ್ತದ ಏತು ಉರ ಆತುಂಡು ಒಂಜಿ ಪಾತ್ರ ಒಂದುಂಡು ಏತು ಸರಿ ದತ್ತು ಪಾಡಿ ಅವೇನು ಕಂಡನು ಐಕೆ ಉರ ಅಂದ್ ಪನ್ಪೇರು. ಈ ಉರೆ ಪನ್ನಾಗ ನಮ್ಮ ಬಿತ್ತಿಲ್ಡು ಹೊರದ ಕಾಯಿ ಕಜ್ಜಿ ಕರಿನೇ ಹಿಡಿದು ಬೊಕ್ಕ ಕೆಲವು ಕಡೆ ಒವ್ವ ಒಂಜಿ ಕೋಂಟುಡು ಒಂಜಿ ದೈ ಮಿತ್ತು ಬರ್ಪುಂಡು ಒಯ್ತಾನ ಒಂಜಿ ಬೂರು ಒಂಜಿ ಕುಂಬುಡದಾನ ಒಯ್ತಾನ ಅದಗ ಇಲ್ಲದ ಪೊಂಜೋ ಬತ್ತು ಬಣ್ಣ ಅಲ್ಪ ಒಂಜಿ ಉರೆ ಕೊಡಿದ್ದೀನಿ ಉರೆ ಕೊಡಿದ್ದೀನಿ ಬಣ್ಣಗ ತನ್ನಾತೆಗೆ ಒಂಜಿಗೆ ದೈ ಮಿತ್ತು ಬೈದಿನ ಕೊಡಿಪು ಬಣ್ಣ ನಂಗೆ ಗೊತ್ತುಂಡು. ಅವು ಪುಟುದು ಬರ್ಪುನಂಚಿನ ದೈಬೂರದ ಸುರುತಕ್ಕೆ ಕೊಡಿಪು ಪನ್ಪ. ಈ ಕೊಡಿಪು ಪನ್ಪುನವು ಸಾಂಸ್ಕೃತಿಕವಾದ ನಮ್ಮೆಟ್ಟು ಮದಿಮೇಡು ಒಂಜಿ ದುಂಬುದ ಕಾಲೋಡು ದೊಂಪ ಪಾಡ್ದು ಮಡಲ್ದ ದೊಂಪು ಪಾಡ್ದು ಇತ್ತ ಮಿತ್ತ ಮಣ್ಣು ಪಾಡ್ದು ಕೊಡಿಪು ಕೊಡಿಪ ಅನ್ನಂಚಿನ ಒಂಜಿ ಕ್ರಮ ಇತ್ತು. ಮದ್ಮೆದ ಮಂಟಪ ಇಂಚ ಪಣ್ಣಗ ಮಿತ್ತು ಒಂಜಿ 15 ದಿನೋಡು ದುಂಬೆ ಐಕ್ ಮಣ್ಣು ಪಾಡ್ದು ಐತ ಮಿತ್ತು ಕೊಡಿಪು ಕೊಡಿಪಾದು ನಾಲು ಮೂಜಿ ಮರಗಿಲ್ಲಡ್ಲ ನಮ್ಮ ಮುಡ್ಡೆಲದ ಬೊಕ್ಕ ಪಿಂಗಾರದ ಎಸಲು ಐತ ಮೈತಿನಂಚಿನ ತಟ್ಟಿ ಮುಂದೊಂಜಿ ಅವು ಕೊಡಿದೊಂಪ ಅಂದ್ ಪಣ್ಪುನ ಪಾತೆರಲ್ಲ ನಮ್ಮ ಅನಾದಿ ಕಾಲಡು ಮದ್ಮೆದ ತುಳುವೇರ್ನ ಮದ್ಮೆದ ಕ್ರಮೊಟ್ಟು ಇತ್ತು. ಬೊಕ್ಕ ಕೊಡಿ ಅಡಿ ಇಂದಲ ಪನ್ಪೆರ್. ಬೊಕ್ಕ ಕೊಡಿ ಪಾಡ್ನಂಚಿನ ಒಂಜಿ ಕ್ರಮ ಉಂಡು. ಅವು ಕೊಡಿಪು ಪನ್ಪುನ ಬೇತೆ ಕೊಡಿ ಪನ್ಪುನ ಬೇತೆ. ಕೊಡಿ ಪನ್ನಗ ಈ ಮದ್ಮೆ ಮಸೀರಿದ ಟೈಮ್ ಪೊರ್ತುಡು ದೈವಸ್ಥಾನಲೆಡು ಒಂದು ಪುರ ಒಂಜಿ ಶುಭ ಸಂಕೇತ ಅದು ಒಂಜಿ ಕುಂಟು ಕಟ್ಟದು ಐತ ಉಲಾಯಿಡ್ದು ಒಂಜಿ ತಾರ ಇಲ್ಲ ಒಂಜಿ ಕುಕ್ಕು ತಪ್ಪಲ ಕಟ್ಟುನಕ್ಕೆ ಕೊಡಿ ಪಾಡ್ನು ಒಂದು ಪನ್ಪೇರು. ಐತ ಅಡಿಟ್ಟು ಬಲ್ಲೊಲಿಡು ಒಂದು ಪಾಡ್ದು ಮಂಡಲ ಪಾಡ್ದು ದೀಪಿನಂಚಿನ ಚರು ಪಾಡ್ನಂಚಿನ ಈ ಕೋಲದಂಪುಲ ಇದು ಅಂದು ಅಂಚ ಈ ಕೊಡಿ ಉರೆ ಬೊಕ್ಕ ಕೊಡಿಪು ನಮ್ಮ ಇನಿ ಪಾತ್ರ ಪಿದಾರ್ದಿನಿ ಉರೆ ಉರೆ ಪನ್ನಗ ಉರೆ ಕೊಡಿದಿನ ಅಂಚಿನ ಭೂಮಿ ಪುಡ ಅದು ತನ್ನಾತಗೆ ಮಿತ್ತು ಬೈದಿನ ಅಂಚನ ಜಗತ್ತದ ಸೃಷ್ಟಿನ ತೂಣುಂದಾಂಡ ಮಾತಲ ಉರೆ ಕೊಡದೆ ಬೈದಿನ ಅಂಚನ ಐಟು ನಮ್ಮ ನಾಡ್ದು ನಾಡ್ದು ಪತ್ತಿನವು ನಂಗೆ ತಿನ್ನಿಯರೆ ಬೋಡಾಪಿನ ವಸ್ತುಲೇನು ಕೂಡ ಅವೇನು ತಿಂದು ದಕ್ಕದು ಈ ಕೃಷಿ ಮೂಲದ ಪದ್ಧತಿಲೇನು ಮಾದ ಕ್ರಮಕ್ಕಲೇನು ತೂಣುಂದಾಂಡ ತಿಂದು ದಕ್ಕದು ಕೊಡಿ ಎಂದು ಬೈದಿನ ಅಂಚಿನ ಊರೊಮ್ಮೆ ನಾಡೊಂದು ಪೋದು ಕಾಡು ತಿನಸನ್ನು ನಾಡನಂಚಿನ ಒಂದೇನು ಬುಡ್ದು ಅರಿಬಾರನು ಬುಲೆಪಾವನಂಚಿನ ನನಗೆ ತಿನ್ಪಿನ ವಸ್ತುಲೇನು ಬುಲೆಪಾವನಂಚಿನ ಆ ಕೃಷಿ ಬದುಕು ಆರಂಭ ಆಂಡ್ ಐದು ಮಾತೆಲ್ಲ ಉರೇಗು ಅಂಡ ಈ ಉರೇವು ಪನ್ಪುನವು ನಂಗೆ ಇನಿಕಲ ಮಲ್ಲ ಕಾಡು ಬುಲೆವಡುಂದಾಂಡ ಏರ್ಲ ಪೋದ ಕಾಡು ನಡ್ಪುನಂಚಿನ ಕರ್ಮಾಂಚಿ ಹೊಸತಾದ ಕಾಡು ನಾಶ ಅನಗ ನಮ್ಮ ಸಾರ್ವಜನಿಕ ವಲಯಡ ಅಥವಾ ಒಂಜಿ ಖಾಸಗಿ ಆದ ಒಂಜಿ ಕಿಂಜ ಒಂಜಿ ವನ ನಿರ್ಮಾಣ ಮಲ್ಪುನಡೆ ಮುಟ್ಟ ಬೈದನ ಅವು ನಮ್ಮ ಇನಿತ ಕಾಲಘಟ್ಟೋಡು ಎಂಚ ನಾಶ ಆಂಡ್ ಅರಣ್ಯ ನಾಶ ಆಂಡ್ ಅಂಚಿನ ಇತ್ತೆ ಗಿಡಮೂಲಿಕೆ ಪನ್ಪುನವು ನಮ್ಮ ನಡ್ದು ಬುಲೆಪಾದ ಮಲ್ತಿನಂಚಿನ ಉಪಯೋಗ ಮಲ್ತಿನಕ್ಕೆ ಇತ್ತಿನಂಚಿನ ಶಕ್ತಿಲ ಅವು ಕಾಡು ನೈಸರ್ಗಿಕವಾದ ಪುಟದ ಬತ್ತಿನಂಚಿನ ದೈವೂರದ ಅಥವಾ ಐತ ಶಕ್ತಿಲ ವಿಶೇಷವಾದ ಅವು ಪ್ರಾಕೃತಿಕವಾದ ಸಹಜವಾದ ಬೈದಿನಕ್ಕೆ ಹೆಚ್ಚು ಶಕ್ತಿ ಉಂಟು. ಹಲೋ ನಮಸ್ತೆ ಮುಜ್ಜನಕ್ಲ. ನಮಸ್ತೆ ನಮಸ್ತೆ ಜಯಂತಿ ಅಕ್ಕ. ಇನಿತುಲೆ ಒಂಜಿ ಪೊಸ ಮದುಮಯ ಉಲ್ಲೇರ್ ನಮ್ಮಟ್ಟ ಅಂದಾರ್ ಪೊಸತ್ಯಾನು ಸುರುವೆ ತುಯಿನಾರೇನು ಸುರುವತ್ತು ದುಂಬು ಬೈದೇರಾರು ಅಂದೆ ಇನಿ ಮದುಮಯ ಐತೋಡು ಬೈದೇರಾತೆ ಬಾವ ಗೊತ್ತು ಹರೀಶ್ ಶೆಟ್ರು. ಹಾ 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 ಪನ್ಲೆ ಉರೇ ಕೊಡಿದಿನ ವಿಷಯ ಪನ್ನೆ ಆತ ಉರೇ ಕೊಡ್ತೀನಿ ಉರೇ ಕೊಡ್ತೀನಿ ದುಂಬು ಒಂಜಿ ಪದುಪೆಗೆ ಒಂಜಿ ಗಾದೆ ಎತ್ತಲು ಉರೇ ಕೊಡ್ತೀನ ಪದುಪೆಡ್ಡೆ ಅವನ್ ಪನ್ನಿಯರ ಬಲ್ಲಿ ಪನ್ಲೆ ಆತ್ರ ಹೋಗ್ಬಿಟ್ಟಿನ ಬಾಲೆ ಎಡ್ಡೆ ಅಂತ ದುಂಬುದಕಲ್ಲ ಒಂಜಿ ಗಾದೆ ಎತ್ತಲು. ನಿಕುಲು ಪನ್ನೆಟ್ ಪನ್ಯಾನು ತೊಂದರೆ ತೊಂದರೆ ದುಂಬು ಪಂಡ ಐಕೊಂಜಿ ಪದುಪೆಗೆ ಒಂಜಿ ಗಾದೆನೆ ಎತ್ತಲು ಪ್ರತಿ ಒಂಜಿ ಲೈನಿ ಉರೇ ಕೊಡ್ತೀನ ಪ್ರತಿ ಒಂಜಿ ನೆಟ್ಲ ಒಂಜಿ ಆರ್ ಪಣ್ಲೆಕನೆ ಕರ್ಕುಂಬುಡಾಡು ಒವ್ವೆ ಆಡು ಒಂಜಿ ನಮ್ಮ ದಕ್ ಒಂಜಿ ಪೆದಂಬು ದಕ್ಕದಲೊಪ್ಪ ಐಟ್ ಒಂಜಿ ಕೊಡ್ತೀನಿ ಎಟ್ಟು ನಿಜವಾಗ್ಲ ಐಟ್ ಆಯ್ನ ಆತುಂಡತೆ ನಮ್ಮ ಗೊಬ್ಬರ ವಾರ್ದು ಮಲ್ತಿನ ದೈಕ್ಲೆಡ್ಲ ಆತು ಬೊರ್ಲಾವಂದು ಜೊತೆ ಇಜ್ಜಿಜ್ಜಿ ಆಂಡ ಐಕೊಂಜಿ ಉರೆ ಕೊಡ್ತೀನಿ ಕೈ ಕೊಂಜಿ ವಿಶೇಷ ಒಂದುಂಡು ನಿಜವಾದಲ ಬೊಕ್ಕಾರ್ ಪ್ರಕೃತಿ ಬಂಡೇರು ಎಂಕ್ ನಿಜವಾದಲ ಇತ್ತೆ ಅವನು ತುಯ್ಯಾರ ಪೊಂಡ ಒಂಜಿ ಲಜ್ಜಿ ನಮ್ಮ ಡಾಕ್ಟರ್ ಬನ್ನೆಕ್ಕ ದುಂಬುದ ದುಂಬುದ ಪ್ರತಿ ಒಂಜಿ ಮರ್ದಲ ಎಂಕ್ ಕೋಡೆತ್ ಮುರಣಿಂಜಾನು ಓಮ ತಗೋದ ಹೋಗು ಹಳ್ಳಿಗ್ ಮೆರ್ನ ಒಂಜಿ ಮರ್ಮಲ್ನ ಇಲ್ಲೋ ಕೆಲಗ್ ಬಾಯೆ ಅಲ್ಪ ಯಾನೊಂಜಿ ಕೆಲವು ನಮನೆದ ದೋಟೋಡು ದೈತುಯೆ ನಿಜವಾದ ಅಜ್ಜಿ ಇತ್ತೆ ಅವನು ತುಯ್ಯರ್ನೇ ಅಜ್ಜಿ ಇನಿ ನಂಗೆ ಹೋಗ್ ಗೊತ್ತಂಡೆ ಇಂದು ಒಲ್ಲೆ ಒಲ್ಲೆದ ಕೊಡಿ ಎಂಚಿನ ಬಣ್ಣನೆ ಗೊತ್ತುಪ್ಪ ನನ್ನದ ಜೋಕ್ಲೆ ಇಜ್ಜಿ ಬೊಕ್ಕ ಚಟ್ನಿಗೆ ಪಾಡ್ನ ಉಂಡತೆ ಚಟ್ನಿಗೆ ಪಾಡ್ನ ತೇರದ ಕೊಡಿ ಇಂಚಿನ ಅಂದು ಗೊತ್ತುಪ್ಪಂದು ನಾನಿಲ್ದ ಕೊಡಿ ಇಜ್ಜಪ್ಪ ಇಜ್ಜಿ ಎಂಕ ಆ ದೈಕ್ಲೆ ಅಂತ ಊನಾಗನೆ ಉಂಡತೆ ಅಲ್ಪ ಫೋನಾಗ ಎಂಕ ಮಸ್ತ್ ಖುಷಿ ಆಂಡ್ ಪಂಡ ದುಂಬು ಜೋಕ್ಲೆಗ್ ಕೊಡಿ ಮಾರ್ದು ಕೊರ್ನಾಗಲ್ಲ ಒಲ್ಲೆದ ಕೊಡಿ ಮಾದಿರ್ದ ಕೊಡಿ ನೆಡಿಲ್ದ ಕೊಡಿ ಅವು ಪಣ್ಣ ಮಸ್ತ್ ಉಂಡು ಎಂಕ್ ಬಾಯಿ ಪಾಠ ಉಂಡು ಅಂಡ ಇತ್ತದ ಜೋಕ್ಲೆ ಮೊಗ್ಲೆ ಮಾರ್ಲು ಮನ್ವೆ ಅವು ಪೂರ ಉರೇ ಕೊಡಿದಿನ ನೆತೆ ಅವು ಉರೇ ಕೊಡ್ತೀನ ನಮ್ಮ ಓಲ ಉಂಡತೆ ಬಿತ್ತು ಬಾರ್ದು ಮಲ್ತದಿನ ಅಂಚಿನ ದಯ್ಯತ್ ಪನ್ನೆ ಒಂಜಿ 25 ಪುದಾರ್ ಪನ್ಲೆಗೆ ರಪ್ಪ ರಪ್ಪ ನಾನಿಲ್ ನೆಡಿಲ್ ಬೊಲ್ಲೆವ ಒಂದು ಬೊಲ್ಲ ಬೊಲ್ಲೆ ಕುಂಟಾಲ್ದು ಕುಂಟಾಲ್ದ ನೆಲ ನೆಕ್ಕರೆ ನೇರೋಲ್ದ ಒಂದು ಬೊಕ್ಕ ಒಂದು ನಮ್ಮ ಉಂಡದೆ ಕೊಟ್ಟೆ ಮುಲ್ಲುದ ಸೀರಿ ಮುಲ್ಲು ಮತ್ತುಂಡು ನೆಡಿಲು ಬತ್ತಿನ ನೆಕ್ಕಿ ತುಂಬೆ ನೆಲನೆಲ್ಲಿ ನೆಲನೆಲ್ಲಿ ಬೊಕ್ಕ ಮಾತಿರ್ದ ತುಂಬೆ ಬೊಕ್ಕ ಸೊಲ್ಮೇಲಕ್ಕ ಬಾರಿ ಶಿವಕುಡ್ ಪಂಡಾರ ಒಂದು ಪೂರಲ ಉರೇ ಕೊಡಿದಿನ ಜಯಂತಕ್ಕ ಸೊಲ್ಮೇಲು ಇತ್ತೆ ಬಾವಗುತ್ತು ಹರೀಶ್ ಶೆಟ್ರು ಪನ್ನಿ ಡಾಕ್ಟರ್ ಪನ್ಲಿಕ್ಕನೆ ಓ ಬುಲೆ ಅತ್ತ ಅಂದೆ ನಮ್ಮ ಬುಲೆ ಮಲ್ ಬೆಗರ್ ಜಪ್ಪಡಾದ ಬುಲೆ ಮಲ್ಪಂದೆ ತನ್ನಾತೆ ಕೊಡ್ಡಿದಿನ ಅವು ಬೇತೆ ಐಟು ಕೂಡ ಪೂ ಪೋಪಿನ ಬಳ್ಳಿ ಅದು ಪರ ಪುದೇಲು ಕೇಪುಲ್ದ ಪೂದ ಪುದೇಲು ಅದು ಪರ ಬಳ್ಳಿ ಅಂಡ ನಮ್ಮ ಕುಂಬಳದ ಬಳ್ಳಿ ಐತನೆತ್ತ ತನ್ನಾತೆ ಅವು ತನ್ನಾತೆ ಕೊಡಿದ್ದೀನಿ ಒಂಜಿ ಲೆಕ್ಕೊಡು ನಮ್ಮ ಮಸ್ತ್ ಆಲೋಚನೆ ಮಾಡ್ತಂಡ ಇಡೀ ಪ್ರಕೃತಿ ಇಡೀ ಜಗತ್ತೇ ಉರೆ ಕೊಟ್ಟಿದ್ದೀನಿ ಒಂಜಿ ವ್ಯವಸ್ಥೆ ಉಂದೆಟ್ಟು ಈ ಒಂದು ಈ ಉರೆ ಕೊಡಿದಿನೇನು ಬೇತೆ ಬೇತೆ ಉರೆ ಕೊಡಿದ್ದೀನಿ ಬಂದಾಗ ಐಟ್ಲ ಕೆಲವು ಸರಿ ನಮ್ಮ ತಿನ್ಪಿನ ಹಾಕ್ಕೊಂಡು ಕೆಲವು ನಮ್ಮ ದೇವರೇ ದೀಪಿನ ಹಾಕ್ಕೊಂಡು ಉರೆ ಕೊಟ್ಟಿದಿನ ಒಂಜಿ ಅವು ಒಂಜಿ ಪನ್ನೆರಡು ಉರೆ ಕೊಟ್ಟಿದಿನೇನು ದೇವರೇ ದೀಪುಜರು ದೈವಲೆಗ್ಲ ದೀಪುಜರು ಅವು ಒಂಜಿ ಐಕೊಂಜಿ ಒಂಚೂರು ಐಕದಲ್ಲ ತೀರ್ಥ second class position ಪಂಡಾಗ ಅವು ದುಂಬುತ್ತೆ ಕಾಡ ಪುರ್ಪ ತೋಡ ಅವು ಅವೆನ್ ದೀಪೆರ್ ಪುರ್ಪ ಕೇಪಲ ಪುರ್ಪಂಡು ಅವು ಐತೆ ಒಂಜಿ ಒಂದು ಒಂಜಿ ಕುಂಬಡ ಕರುಕುಂಬಡ ಒಂಜಿ ಕಾಚಿ ಕುಂಬಡ ಅವು ಒಂದಕ್ಕೆ ಬರ್ಪುಚಿ ದೈವಲ ಗಾಡಿ ದೇವರ ಗಾಡಿ ಒಂಜಿ ಲೆಪ್ಪುಂಡು. ಹಲೋ ಹಲೋ ಹಾ ಪನ್ಲೆಣ್ಣ. ಹಲೋ ಓಲು ಒಲ್ಪಡ್ದು ಏರು. ಹಲೋ ಹಲೋ ಇಜ್ಜಿ ಪನ್ಲೆ ಪನ್ಲೆ ಅಂಚ ಐಟ್ ಮೇರು ಜಯಂತಕ್ಕೆ ಪನ್ಲೆಕ್ಕ ಐಟ್ ಔಷಧ ಗುಣದ ಉಂಡು ಬೊಕ್ಕ ನಮ್ಮ ತಿನ್ಪಿನ ಉಂಡು ಔಷಧಿ ಗುಣತ್ತ ಅವರೇ ಕೊಡಿದಿನ ಒಂಜಿ 10 ಪುದಾರ್ ಪನ್ಲೆ ಔಷಧಿ ಗುಣತ್ತ ಬೋಡ್ತನಾಥ್ ಉಂಡು ಇತ್ತ ನಂಗೆ ಅರೆ ಕಡೆ ತುಂಬೆದ ತುಂಬೆದ ಪಂಡೇರು ತುಂಬೆ ತಪ್ಪು ಈ ಜಿಂಡ ಇವನು ಕೇಪುಲ ಕೇಪುಲ. ಹಲೋ ಹಲೋ ಸೊಲ್ಮೆಲ ಮೂವರೆಗ್ಲ ಡಿಕೊನ್ನೇರು ದೀನಿ ತುಲೆ ಬಾವಗುತ್ತು ಹರೀಶ್ ಶೆಟ್ರುಲೇರು ಪಾತೆರ್ಲೆ ಸೊಲ್ಮೆಲ ಉರೆ ಕೊಡಿಪತೆ ಉರೆ ಕೊಡಿಪು ಉರೆ ಕೊಡಿಪು ಪಂಡ ನರಮಾನಿ ಬಿತ್ತು ಪಾಡಂದೆ ಮುರುಗಲ್ ನಾಡಿಡ್ದ ಇಜ್ಜಿರ ಪಕ್ಕಿ ಪರಾನೆಲೆ ಹಿಡ್ದ ಒಂಜಿ ಬಿತ್ತು ಬುರ್ದು ಕೊಡಿದಾಪಿನಿ ಉರೆ ಕೊಡ್ತೀನಿ ಪನ್ಪೇರು. ಕೆಲವು ಸತಿ ಉರೆ ಕೊಡ್ತೀನಿ ಪಂಡ ಕೆಲವೊಂದು ಜಾಗಲುಂಡು ನಮ್ಮ ಅಲ್ಲಿ ಎಂಚ ತೂಪಿನ ಪಂಡ ದುಮ್ಮದ ಕಾಲೋಡು ಒಂಜಿ ನಮ್ಮ ಬಾರ್ ಬೇಯ್ಪ ದಿಕ್ಕಿಯಲ್ದ ಒಂಜಿ ಎಂಚಿನ ಅಲ್ಲಿ ಬಿತ್ತು ಬೂರ್ದಿತ್ತಂಡ ಅವು ಬಾರಿ ಎಡ್ಡೆ ಆಪುಂಡು. ಅಂಚೆನೆ ಒಂಜಿ ನಮ್ಮ ಗೊಬ್ಬರದ ಮುಟ್ಟೆಡ್ ಒಂಜಿ ಸೌತೆದ ಬೂರ ಸಕ್ಕರೆದ ಬೂರ ಅಯ್ಯೋ ಪೋದಿನ ಐಟ್ಲ ಬಾರಿ ಎಡ್ಡೆ ಆಪುಂಡು ಉರೆ ಕೊಡುಪಿನ. ಕೊಡಿಪು ಪಂಡ ಐಕ್ಲ ಬಾರಿ ಒಂಜಿ ವಿಷಯ ಕೆಲವೊಂಜಿ ಕೊಡಿಪುಲು ಉಂಡು ಅವು ನೀರ್ದ ಉಲಾಯಿ ಒಪ್ಪೋಡು ಎನೆಲ್ದ ನಮ್ಮ ಬಿತ್ತು ಅತ್ತೆ ಅವು ಏಪಲ ಆ ಕೊಡಿಪು ನೀರ್ದ ಉಲಾಯಿ ಒಪ್ಪೋಡು ಅವು ಏತು ದಿನ ಇತ್ತಂಡ ನೀರ್ದವಲ್ಲ ಅವು ಕುರಿಯುಜಿ ಅವೇ ಸುಗ್ಗಿದ ಬೊಕ್ಕ ಕೊಲಕೆದಾಂಡ ಆ ಕೊಡಿಪು ನೀರ್ದ ಮಿತ್ತು ಉಪ್ಪೋಡು ಅಯ್ ನಮ್ಮ ನೀರ್ ಬಚ್ಚಾವ ಅಂಡ ಎನೆಲ್ದಕ್ಕೆ ಏತು ದಿನ ನೀರ್ದವಲ ಇತ್ತನಲ್ಲ ಅವು ಕುರಿಯುಜಿ ಅಂಡ ಬೇತೆ ಕೊಟ್ಟದ ತೂಲೆಗೆ ಅವು ಅವು ಕೊಡಿಪು ಕುರಿದ್ಲ ಪೋಪುಂಡು ಕೆಂಪುಲ ಎನೆಲ್ದ ನಟ್ಟಿಯಾಡು ಕೊಡಿಪಾಡ ಉರೆ ಕೊಡಿ ಪತ್ತು ಎಣೆಲ್ದ ಕೇಯಿ ಕೊಯ್ಬೊಕ್ಕ ಎಣೆಲ್ದ ಕೇಯಿ ಕೊಯ್ಬೊಕ್ಕ ನಮ್ಮ ಬರ್ಪಿ ವರ್ಷ ಬೇಷಾರ್ದ ದುಂಬು ನೀರು ಬೂರೊಟ್ಟ ದುಂಬು ಆಯ್ತು ಕೊಡಿದು ಬಾರ್ದ ಕೈ ಹಾಪುಡತ್ತೆ ಅವೇ ಅವೇ ನಮ್ಮ ಉರೇ ಕೊಡಿವು ನಾವು ಒಂದು ಪನ್ಪ ಸಾಮಾನ್ಯ ಅದು ಕೊಡಿಪುದ ವಿಶೇಷ ಅತ್ತೆ ಅನ್ನಂದು ಅನ್ನ ಅವು ಎಣೆಲ್ದ ಕೊಡಿಪು ಅವು ನಂಜಿ ನೀರು ಕಡಪಾರೆ ಈ ವರ್ಷ ಬತ್ತಂಡ ಉಂಡೆ ಬಾರ್ ತಾಲ್ ಉಂಡತ್ತೆ ಐಟ್ ಬೊಕ್ಕ ಕುಡಂಜಿ ಅಂಚ ನಮ್ಮ ಹೊರ ನರಮಾನಿ ಬಿತ್ತು ಪಾಡ್ನಲ ಹೊರ ಆಪುಜಿ ಎಡ್ಡೆ ಬರ್ಪುಜಿ ಅಂದ್ ಇಂಚಿನ ವಿಶೇಷಲು ನಮ್ಮ ಭೂಮಿ ಡಾಬುಂಡ ಪಂಡ ಕೆಲವು ನಮ್ಮ ಕಾಯರ್ದ ಮರ ನೀರು ಪಾಡುಜ ಅಂಡಲ ಎಡ್ಡೆ ತೆಗುಲು ಏ ತಾರೆ ಬಾರೆ ಬೇಷ ಅಂಡಲ ಅವು ತೆಗಲ್ದಪ್ಪುಂಡು ಅವೇ ನಮ್ಮ ಇಲ್ಲ ನತ್ತಿನ ಪೂತದ ಐಕ್ಲೆ ಒಂಜಿನ ನೀರು ಪಾಡ್ಜಿಲ್ಲ ಅವು ಮಂಡೆ ಕಂತ ಪಾಡು ಅವೇ ದೇವರನ ಪ್ರಕೃತಿದ ವಿಶೇಷ ವಿಶೇಷತೆ ಉಂಟು ಏತ ಕರಕಟ ದೊಂಬುಡ್ಲ ಕೆಲವು ಮರಕುಲು ತೆಗುಲುಂಡು ಅವು ಒಂಜಿ ವಿಶೇಷ ಪನವಲಿ ಅಲ್ಲೇ ನರಮಾನಿ ಪೂರ ಮಲ್ತೆ ಅಂದಾಂಡ ನೀರ್ ದಾಂತೆ ಊಲ ಸೊತ್ತು ಬದುಕಂದೆ ಭೂಮಿ ಇತ್ತೆ ಉರೆ ಕೊಡಿಪುಂದು ಪನ್ನಗ ಡಾಕ್ಟ್ರಿ ಅಕಡೆ ಬಾರಿ ಪೊರ್ಲುಡಾವಿನ ಪಂಡೇರು ನರಮಾನಿ ನುಪ್ಪು ನಾಡುಡ್ಡ ದುಂಬು ಆಯೆ ಪ್ರತಿಯೊಂಜೆಲ್ಲ ನಿಸರ್ಗೊಡ್ದು ಕಾಡಿಡ್ದು ಗುಡ್ಡೆ ಹಿಡ್ದು ಪೆಜಿದು ಬಿತ್ತು ಮಲ್ದಿನ ಬೊಕ್ಕ ಅವೇನು ಬಿತ್ತು ಮಲ್ತದ ಆಯ್ ಮಾಡಾರೆ ಬತ್ತಿನ ಉರೆ ಕೊಡಿದಿನ ಬಿತ್ತನೆ ಐದು ಬೊಕ್ಕ ಬಿತ್ತದೀನಿ ಅತ್ತೆ ವ್ಯವಸಾಯ ಮಲ್ತೀನಿ ಅಂಚ ಅಂಡ ಇಂಗಿತ್ತ ಕಾಲ ಉಂದು ಬರ್ತದೆ ನಮ್ಮ ಪೂರ ಸಂಶೋಧನೆ ಬರ್ತದೆ ಬಿತ್ತು ದಾಂತೆನೆ ಮಲ್ಪೆರೆ ಶುರು ಮಲ್ತೆರತ್ತೆ ನನ್ನ ನನ್ನ ದುಂಬು ಒಂಜಿ ಬಪ್ಪಂಗಾಯಿ ಕೊಯ್ದು ಸಾರ ಬಿತ್ತು ಇತ್ತನು ಅವು ಹೋಲಾಂಡ ಬೂತು ಕೊಡಿ ಒಂದಿತ್ತನು ಇತ್ತೆ ನಮ್ಮ ಒಂಜಿ ಬಪ್ಪಂಗಾಯಿ ಕಂತಲ್ಲ ಇಟ್ಟು ಒಂಜೇ ಒಂಜಿ ಬೀಜ ಹಾಕುಜಿ ಅಂಚ ನನ್ನ ದುಂಬು ಇಂಚ ಉರೆ ಕೊಡ್ತೀನಿ ಅಂದ್ ಸೀಡ್ಲೆಸ್ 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 ಪನ್ಪಾತ ತುಂಬಾ ಕರ್ನಾಟಕ ಬೂರು ನಮ್ಮ ಅಲ್ಲಿ ಕೊಡಿ ಒಂದಿತ್ತನು ವಿಜ್ಞಾನ ದುಂಬು ಕೊಂಡಲ್ಲ ಅಂದ್ ಅಂದ್ ಆಯ್ತು ಬಿತ್ತಿ ಅವಲ ಇಜ್ಜಿಡ ನಮ್ಮ ತಿಂದು ದಕ್ಕುನಿ ಎಂಚಿನ ಪಕ್ಕಿ ಬರಲ್ಲ ತಿಂದಲ್ಲ ಆಯ್ತು ಬಿತ್ತಿ ಇಜ್ಜಿಡ ಎಂಚ ಕೊಡುತ್ತೀನಿ ಅತೆ ಇತ್ತೆ ನರಮನೆ ಪನ್ಪಿನಿ ಬಿತ್ತಿ ಇಜ್ಜಿಡ ನರಮನೆ ಆಪುಣ ಸಾಧ್ಯನೇ ಇಜ್ಜಿ ಆಪುಜಿ ಮಲ್ಲ ಕಷ್ಟ ಆತ ಇಡ್ನಿ ಬಾರ್ಡ್ ಆಯ್ತು ನೂದಾವದು ಸೀಡ್ಲೆಸ್ ಆಯ್ತು ಒಂಜಿ ಬಿತ್ತಿ ಇಜ್ಜಿಡಲ್ಲ ಒಂಜಿಲ ನಮ್ಮ ಭೂಮಿ ಅಡಿ ಬೂರ್ಚಿಡ ನನ್ನ ದುಂಬುದ ಇಂಚ ನಮ್ಮ ಒಂಜಿ ಬಿತ್ತು ನಾರ್ದು ಬರ್ತಾರೆ ಬಾರಿ ಬಂಗದ ಕತೆ ಅತ್ತೆ ವಿಜ್ಞಾನ ಐತೆ ದುಂಬು ಬೋದುಪ್ಪು ಅಂದ್ ಬಿತ್ತು ದಾಂತೇನೆ ಕೊಡಿ ಆ ಸೊಲ್ಮೇಲು ಹೊಡಿಕೊನೇರೆ ಸೊಲ್ಮೇಲು ಇತ್ತೆ ಔಷಧಿ ಬನ್ನಿ ಹತ್ತು ಡಾಕ್ಟರ್ ಒಂಜಿ ಪಾತೆರ್ಕ ತುಲಿತೆ ಬಿತ್ತು ದಾಂತಿನ ಕೆಲವು ಇತ್ತೆ ಶುರು ಮಲ್ದೆ ಇರತ್ತೆ ನಾನು ಈ ವಾ ಸ್ಥಿತಿಗೆ ಬರು ಅವೇ ಇತ್ತ ಅವೇನೆ ಪಂಪೇರತ ವಿನಾಶಕಾರಿ ಬಿ ಅವೇನು ಮಾತ ಬಿದೇನು ಶುರು ಮಲ್ತಿನಗಳು ಪರವೂರ್ದಗಳು ಅಕುಲು ಬಿತ್ತಿ ಇತ್ತನೇನು ಪತೊಂದು ಬಿತ್ತಿದ ಅಂತಿನೇನು ನಂಗೆ ಕೊಡ್ದು ಬಿತ್ತುಗೋಸ್ಕರ ನಮ್ಮ ಅಕಲ್ನ ಕೈ ತಲೆ ಕಾರು ಮುದ್ದೆಲ್ಲ ಪೋಡು ಪನ್ಪುಣಂಚಿನ ಒಂಜಿ ಉದ್ದೇಶದ ಒಂದು ಒಂಜಿ ಹೊಸ ವೈಜ್ಞಾನಿಕ ಬೆಳವಣಿಗೆ ಅವೊಂದುಂಟು ಅವಜ್ಜಿ ದುರಂತ ಈ ಪ್ರಕೃತಿ ಎಂಚಿನ ಮಲ್ಪುಂಡು ಪನ್ನಕ ಇತ್ತ ಸೀಡ್ ಡಿಸ್ಪರ್ಸಲ್ ಉಂಟು ಬೀಜ ಒಂಜಿ ಕಡೆ ಕೂಡ ಒಂಜಿ ಕಡೆಗೆ ಬೂರ್ರೆಗೆ ಒಂಜಿ ಪ್ರಕೃತಿದಾನೇ ಒಂಜಿ ವ್ಯವಸ್ಥೆ ವ್ಯವಸ್ಥೆ ಉಂಟು ನಮ್ಮ ಎನ್ನು ಕುಕ್ಕು ಪರಂದು ತೀಪೆ ಪುರ ತಿಂದೇಗೋಸ್ಕರವನ್ನ ನಂಗೋಸ್ಕರ ಅಂದು ನಮ್ಮ ಒಂಜಿ ನಮನ ಆಕರ್ಷಣೆ ಮಲ್ತದೆ ಆ ಕುಕ್ಕದ ಪಿದಾಯಿದೇನು ತಿಂದು ಕೊರಂಟುನು ದಕ್ಕುನಂಚಿನ ಒಂಜಿ ವ್ಯವಸ್ಥೆ ಎಂಚ ಉಂಟು ಒಂಜಿ ಒಂದೇನು ಒಂಜಿ ಬೀಜ ಪ್ರಸಾರ ಅಂತ ಪನ್ಪೆರ್ ಆ ಬೀಜ ಒಂಜಿ ಕಡೆಗೆ ಪೋಡುಂದಾಂಡ ಒಂಜಿ ದಾದಾಂಡ ಪ್ರಕೃತಿ ಒಂಜಿ ಭಗವಂತೆ ಸೃಷ್ಟಿಡು ಒಂಜಿ ವ್ಯವಸ್ಥೆ ಬೋಡು ಒಂಜಿ ಅಜ್ಜನ ಗಡ್ಡ ಅಂದ್ ನಮ್ಮ ದುಂಬು ಜೋಕುಲು ಈಗ ಗೊಬ್ಬೊಂದಿತ್ತ ಆ ಅಜ್ಜನ ಗಡ್ಡ ಪನ್ಪುಣ ಅಥವಾ ಪರ್ತಿದ ಮರಟ್ಟು ಬರ್ಪುಣ ಪರ್ತಿ ಐಟ್ ಒಂಜಿ ಬಿತ್ತನ್ನು ಪತ್ತೊಂದು ಗಾಲಿಡು ರಾಮೊಂದು ಪೋದು ಕುಡೊಂಜಿ ಕಡೆ ಬೂರ್ನಂಚಿನ ಒಂಜಿ ವ್ಯವಸ್ಥೆ ಒಂಜಿ ಬಂದನ್ಗೆದ ಒಂಜಿ ಎಲ್ಲಿಯ ಒಂಜಿ ಐತ ಒಂದು ಪರಂದು ಬನ್ನನ್ ಬನ್ನನ್ಗೆದ ಆ ಬನ್ನನ್ಗೆದ ಪರಂದು ಎಂಚಂಡು ಬಂದಾಗ ಒಂಜಿ ಪಕ್ಕಿ ಅವೇನು ತಿನ್ನುಡಿಂದಾಂಡ ಐತ ಬಿತ್ತು ಐತ ಕೋಕಾಯಿಗೆ ಪತದು ಕುಲ್ಲು ಆ ಕೋಕಾಯಿಗೆ ಪತದು ಕುಲ್ಲಿನಂಚಿನ ಬಿತ್ತನ್ನು ಕೊಡೊಂದು ಪಕ್ಕಿ ದೂರ ಪಾರ್ದು ಪೋದು ಕುಡೊಂಜಿ ಮರತ್ತ ಗೆಲ್ಲುಗೆ ಕೋಕಾಯಿನ ಪೂರೈಸಿದೆ ಅವೇನು ಆ ಬಿತ್ತು ಅವಲು ಅಂಚ ಪ್ರಕೃತದ ವಿಶಿಷ್ಟವಾದಿತ್ತಿನ ಈ ಬೀಜನು ಪ್ರಸಾರ ಮಲ್ಪುಣಂಚಿನ ವ್ಯವಸ್ಥೆ ಪ್ರಕೃತಿಯೇ ಮಲ್ತು ದೀತನು ನಮೇನು ಐತ ನಡುಟು ನಮ್ಮ ಕೈ ಪಾಡ್ದು ನಮ್ಮನೆ ಕೃಷಿ ವಿಧಾನ ಅಥವಾ ಬೀಜದಾಂತಿನಂಚಿನ ವಿನಾಶಕಾರಿ ಬಿತ್ತಲೇನು ಮಾತ ಕಂತುಂಡ ನನ್ನ ಮಿತ್ತಿಗೆ ಬಾರಿ ಮಲ್ಲ ಅಪಾಯ ನಮ್ಮ ಎದುರುಡು ಉಂಡು ಉಂಡು. ಹಲೋ ಏರಕ್ಕ ನಾನು ವೇದಾವತಿ ಮಿಜಾರ್. ಆ ಮಿಜಾರ್ ಹಿಡ್ದು ವೇದಕ್ಕ ಅದೇ ಇನ್ನಿದೆ ಗೊಂಜಿ ಆ ಪೊರ್ಲುದ ಜವಣೆ ಕುಲ್ದೆ ಮೂಲು ಮಾವ ಗುತ್ತದ ಹರೀಶ್ ಶೆಟ್ರು. ಆ ಸೊಲ್ಮೇಲ ಅರೆಗ್ಲಾ ಸೊಲ್ಮೇಲೆ ಸೊಲ್ಮೇಲಕ್ಕ ಆರು ಜವಣೆ ಅನ್ಪಿನಿ ಪರಬೇರೆ ಗೊಂಜಿ ಪನ್ಪಿನ ಒಂಜಿ ಶಬ್ದ ಅರ್ನ ಆರು ನಾನೊಂಜಿ ಉದಯಕ್ಕೆ ಪಾರೆಂಡು ಯಾರಿಗೆ ತಮ್ಮನೋಗು ತಮ್ಮನ ಪೋರೆಂಡು ಅಂಚ ಓವರ್ ಕೋಟ್ ಕೂಡ ಪಾದೊಂಬೈದೇರು ಐತಾದು ಬೈದೇರು ಮದ್ಮದ ಮೆಹಂದಿ ನೆತ್ತನೆ ಸೀಸನ್ ಅತ್ತೆ ಇತ್ತ ಇನ್ನಿತ ವಿಷಯದಾದ ಬಂಡ ಉರೇ ಕೊಡಿಪು ಅಂದ್ ಉರೇ ಎಂಜ ಗೊತ್ತುಂಡು ದುಮ್ಮು ಬಾನು ಅಂತೀರು ಉರೇ ಕೊಡಿಪು ಬಿತ್ತೆ ಎಡ್ಡೆಗೆ ಒಂಜಿ ಒಂದು ಆದ್ರ ಪುಟ್ಟಿಗೆ ಪುಟ್ಟಿನ ಜೋಕುಲ ಎಡ್ಡೆಗೆ ಪಂಡೇರಾರು ಆ ಬೊಕ್ಕೊಂಜಿ ಉರೇ ಕೊಡಿಪು ಬಿತ್ತೆ ಎಡ್ಡೆಗೆ ತುಲೆ ಪಲಕದ ಬೋಲೆ ಎಡ್ಡೆಗೆ ಓ ಬೊಕ್ಕೊಂಜಿ ಅವೇಗಾದ ತುಲೆ ಪಲಕದ ಬೋಲೆ ಎಡ್ಡೆ ಅದರ ಪುಟ್ಟು ಬಾಲೆ ಎಡ್ಡೆ ಅಂಚೆಲ್ಲ ಉಂಟು ಎಂಚಲ ಉಂಟು ತಿರ್ಗ ತಿರ್ಗ ನಾನು ಇತ್ತೇರು ರಡ್ಡು ತೂಂಡಲ ಈ ಗಾದೆಗೆ ನಿಜ ದುಂಬದಕ್ಲು ಮಂದಿ ನಾವು ಪೂರ ದಾಲ ಸುಳ್ಳತ್ತು ಖಂಡಿತ ಸರಿಯಾದ ಪುನ ಪದ ಇದು ಬಂದ್ಬಂತಲೆ ಉರ ಪುಡ್ಡಿರ ಪುಂಪುಡ ಕರ್ಕುಂಬುಡ ಏತಾಪುಂಡು ಅವೇ ನಮ್ಮ ಏನ್ ಬಿತ್ತು ಪಡದ ನಡಕಾಗೆ ಆ ತಾಪುಜಿ ಆ ಕರ್ಕುಂಬ ಏತೇತೆ ಎಡ್ಡ ಒಂದಾಪುಂಡು ನಮಕ್ ಮನ್ಪಿನಿ ಈ ಇಂದು ಈ ಮನಸ್ಸುದ ದುಂಬುದ ಮನ್ಪಿನಿ ಇತ್ತೆ ನೆನಪು ಶಕ್ತಿ ಬರ್ಪುಜಿ ಅವು ಬರ್ಪುಜಿ ಇಂದು ಮನ್ಪುಜಿ ಇರತ್ತೆ. ಆ ಕರ್ಕುಂಬದ ಇರ ಒಂಜಿ ಏನ ಒಂಜಿ ಜ್ಯೂಸ್ ಪೂರ ಮಂತದ ಪರ್ಲೆಕ್ ಏತೆಡ್ಡೆ ನೆನಪು ಶಕ್ತಿ ಬರ್ಪುಂಡು. ಆ ಇದು ಪೊಣ್ಣು ದಿಕ್ಕುಜಿ ಇತ್ತು ಏರ್ ಮಣ್ಣಿನ ದುಮ್ಮದಲಕ ಒಂದು ಸಂಪ್ರದಾಯದ ನೆತ್ತಂದು ಮನ್ಪತ್ ಹಾಲು ಒಂದು ನೆಕ್ಕ ಪುಟ್ನ ಆದ್ರ ಪುಟ್ನ ಪೊಣ್ಣೊಂದು ಮನ್ಪತ್ ಅಕ್ಲೆ ಹೆಂಗನಲ್ಲಿಕ್ಕೆ ಅಕ್ಲೆ ಎಡ್ಡೆ ಹಾಪುಂಡು. ಪಟ್ಟು ತೆರಿನಲ್ಲೇ ಒಂದು ಪನ್ಪನೆ ದುಮ್ಮದಕ್ ಪಂತಿನ ಸುಳ್ಳತ್ತು ಊರಕಡ್ಡಿ ಬಿತ್ತೆಡ್ಡೆ ಆದ್ರ ಪುಣ್ಣ ಪಣ್ಣೆಡ್ಡೆ ಊರಕಡ್ಡಿ ಬೆತ್ತೆ ಬಿತ್ತೆಡ್ಡೆ ತುಲ ಪಲಕದ ಬೋಲೆಡ್ಡೆ ಅಂದ್ ತುಲ ಪಲಕದ ಪಲತ ನೀರು ಒಂಜಿ ಕಷ್ಟ ಪನ್ಪ್ಲಿಗೆ ಅವು ಏತೊಂದು ಇತ್ತಂಡು ಬಾರಿ ಬಾರಿ ರುಚಿಲ್ಲ. ಆ ರುಚಿಲ್ಲ ಏತು ರುಚಿ ಇತ್ತಂಡು ಒಂದು ಇತ್ತಂಡು ನೀರು ಒಮ್ಮೆ ನಮ್ಮ ಇತ್ತು ಒಂಜಿ ಒಂದು ಗೊಬ್ಬರ ಒಂದು ಪೂರ ಪಾಡ್ದು ಬುಲೆತಿನ ಇಟ್ಟು ಒಂಜಿ ಕಮ್ಮಿ ಆಗ್ತಂಡಲ್ಲ ನಮ್ಮ ಇಂತ ಒಂಜಿ ಬಿತ್ತನ ನಮ್ಮ ಹೋವಕಂತ ತಾವುತ್ತೆ ನಾವು ಹೋವಕಂತ ಆಯ್ನ ಕಷ್ಟ ಮನ್ಪು ಆಯ್ತ ಬಿತ್ತಲಿನ ಸ್ವಲ್ಪ ತಕ್ಕಲ ದಕ್ಕಗ ಐಟ್ ಕೋಟಿನ ಬಿತ್ತುಡು ಏತೈತೆ ಎಡ್ಡೆ ಹಾಕೊಂಡು ಐಕೆ ಇತ್ತೆ ಇರು ಪನಿನೆಕ್ಕುಂಡತೆ ಗಾದೆ ಸತ್ಯ ಆಂಡ ಐಕ್ ಒಂಜಿ ವೈಜ್ಞಾನಿಕ ಕಾರಣದಾದ ಉಂಡು ಗೊತ್ತುಂಡೆ. ನಮ್ಮ ನಮ್ಮ ಪೆದಿನ ಇಲ್ಲಡು ನಮ್ಮ ಪೊರ್ಲುಡು ಪೆದ್ದಿನ ಬಾಲೆ ಅವೇನ್ ನಮ್ಮ ಬಾರಿ ಪೊರ್ಲುಡು ತಾಂಕುವ ಐಕ್ ಬರ್ಸ ಬೂರ್ರೆ ಬಲ್ಲಿ ಗಾಳಿ ಬೂರ್ರೆ ಬಲ್ಲಿ ದೊಂಬು ಬೂರ್ರೆ ಬಲ್ಲಿ ಆ ರೀತಿ ಅವೇನು ತಾಂಕದು ಅವು ತನ್ನ ತನ್ನ ಅಪ್ಪೆಗ್ ಬಂತೆ ಎನ್ನ ತಂಗಡಿನ ಬಾಲಿನ ಆರು ಒಂಜಿ ಕಂಡಿ ಬೊತ್ತೊಬ್ಬು ಬರ್ಪುಂಡು ಕೊಬ್ಬರ ಪೋಡ್ಚಿ ಅಡೆ ಬಲಿ ಪೋಡ್ಚಿ ಇಡೆ ಪೋಡ್ಚಿ ಬರ್ಪೇರು ಇರು ಪಂಪಿನಗೆ ಇಲ್ಲಿ ಅವು ದಾದಾಪುಂಡು ಆ ಬಾಲೆ ಡೆಲಿಕೇಟ್ ಆಪುಂಡು ಅವೇ ಒಂಜಿ ಏರಾವರಿ ಅಮ್ಮೆ ಏರಾವರಿ ಅಮ್ಮಗ ಒಲ್ಪನೆ ಒಂಜಿ ಪುಟಿನ ಬಾಲೆ ಅವು ಒಲ್ಪಲ ಪೋದು ಪೆಜಿ ತಿಂದದು ಗಾಳಿಗೆ ಪೋದು ಬರ್ಸೋಗು ಪೋದು ಕೆರೆಂಚಿಗೆ ಪೋದು ಅವು ಪ್ರಕೃತಿದ ನಡುಟ್ಟು ಬುಲೆ ನೆಟ್ಟ ಹತ್ರ ಅವು ಅಲ್ಪ ಅಂದಂದು ಅವು ಐಕ್ ಐಕ್ ನಿಜವಾಯಿನಂಚಿನ ಪ್ರಕೃತಿದ ಶಕ್ತಿ ಐಕ್ ಮೇಯ್ಕ್ ಮೇಯ್ಕ್ ಬರ್ಪುಡು ಅಂಚೆನೆ ಬಿತ್ತಲದಾದ ಅಂದ್ಕೇಂಡ ಈರ ಅವೇನು ಬಿತ್ತು ಪಾಡ್ದು ಐಕ್ ಗೊಬ್ಬರ ಪಾಡ್ದು ಅವೇನು ಆರೈಕೆ ಮಲ್ತದು ಮಲ್ಪುನೆಕ್ಕಲ ಐಡ್ದು ಬೊಕ್ಕ ಆ ದೊಂಬು ಬಾಳಿ ಬರ್ಸೋಗು ಇತ ನಮ್ಮ ಎಡೆಲು ಸೂಳೆ ಸುಗ್ಗಿ ಮದುಮಲು ಕೊಳಕೆ ಪೆದುಮೇದಿಂದ ದಾಯ ಪನ್ಪಿನಿ ಅವೇ ರೀತಿ ಒಂದು ಹೌದಲ್ಲ ಹಾಳು ಪೂದರತ್ತು ಅಕಲ್ನ ಗಾದೆಡು ಐಕ್ ಬೊಡ್ಚಾಂದಿನ ಅರ್ಥ ಅತ್ತವು ಅವು ದಾದ ಅಂದ್ಕೇಂಡ ಅವು ಎಡ್ಡೆ ಎಂಚ ಅಂದ್ಕೇಂಡ ಅವು ಪ್ರಕೃತಿ ಸಹಜವಾದ ಬುಲೆ ಉಡು ಆ ಬಾಲೆ ಅವಡೆ ಅತ್ತಂಡ ಕೊಡಿನ ಬಿತ್ತಾವ ಎನ್ನೆಲ್ಲುಡಿಗೆ ಪೆತ್ತ ತಿಂದಂಡಲ್ಲ ನಮ್ಮ ತೂದು ಮಣಿಪದ ಪೋಂಡಲ್ಲ ಮಲ್ಲೆಜ್ಜಿಗೆ ದಯಪಂಡ ಪೆತ್ತ ತಿಂದಂಡಲ್ಲ ಅವು ಏನೆಲ್ಲಡು ಅವು ಕೊಟ್ಟಿಡುಗೆ ದಯಪಂಡ ಆತು ಬರ್ಸೆಪ್ಪುಡು ಸುರ್ಕಿಡು ನಮ್ಮ ಲೆತ್ತದ ಮನೋಡಿಗೆ ನೀರ್ನ ಕಂಡು ಪೆತ್ತ ಉಂಡು ಒಂದು ಕೊಲೆಕಡೆ ನಮ್ಮ ಪೆತ್ತ ತಿನ್ನೋ ದೇನೊಂದು ಬೋಡಿಗೆ ನಮ್ಮ ತುಯಿನಕುಲು ಪಂಡ ಆತ ಪಂಡ ಕೊಲಕ್ಕೆ ಪಂಡ ಬಂಗ ಸುಗ್ಗಿ ಬಣ್ಣ ಅಂತ ಒಂದು ಎಣ್ಣೆಲ್ ಪಂಡ ಒಂದೊಂದು ಬನ್ಪಿನ ಒಂಜೊಂದು ಇಪ್ಪುಡು ಆ ಈ ಬಲ್ಲೆಕನೆ ಒಂದು ಇತ್ತು ನಮ್ಮದ ಎಂಕಲ ಬನ್ಪುನು ಅಜ್ಜಿನ ಅಜ್ಜಿ ಸಾಂಕಿನ ಬಾಲೆ ಏಕಲ ಬರ ಬಣ್ಣ ಆತು ಕೊಂಡಾಟು ಸಾಂಕುನು ಇತ್ತ ಕನ್ನಡ medium English medium ಬನ್ಪ್ಲೆ ಕೊಂಡದೆ ಅಂಚ ಅಂಡ ಕನ್ನಡ ಮೀಡಿಯಂಡು ಕಲ್ತಿನ ಜೋಕುಲ್ನಾಥ್ ಮಂಡೆ ಹುಷಾರು ಅತ್ತಂಡ ಅಕಲೆಗಿತ್ತಿನಂಚಿನ ಗಡ್ಸ್ ಅಕಲೆಗಿತ್ತಿನಂಚಿನ ಒಂಜಿ ಅನುಭವ ಆ ಇಂಗ್ಲಿಷ್ ಮೀಡಿಯಂ ಅಕಲೆ ಉಪ್ಪು ಜಾವೆ ಏತೆ ಕನ್ನಡ ಶಾಲೆದ ಜೋಕುಲೆ ನೀನಿ ತೂಲೆ ಅಕುಲು ಕನ್ನಡೋಡು ಒಂಜಿ ಭಾಷಣ ಮಲ್ತೇರುಂಡ ಐತ ಪೊರ್ಲೆ ಬೇತೆ ಈ ಇಂಗ್ಲಿಷ್ ಮೀಡಿಯಂ ಒಂಜಿ ಬಾಲೆಗೆ ಬರೇನು ಕೊರ್ದು ಅವೇನು ಓದಾದ ಮಲ್ಸಿನ ಬಾಲೆ ಅವು ಆ ಭಾಷಣಗುಲ ಐಕಲ ರಾತ್ರಿ ಬಗೆಲುಂಡು ಯಾರೊಂದು ಎತೋ ಶಾಲೆಲೇಡು ಕನ್ನಡ ಮೀಡಿಯಂದ ಶಾಲೆಲೇಡು ತೂಪಿನ ಅತ್ತ ನಮ್ಮ ನಮ್ಮ ಜೋಕ್ಲಿನ ಕನ್ನಡ ಮೀಡಿಯಂ ಕಲ್ಪ ಇಂಗ್ಲಿಷ್ ಮೀಡಿಯಂ ಕಲ್ಪದ ಆ ಕನ್ನಡ ಮೀಡಿಯಂ ಜೋಕ್ಲಿ ಎಲ್ಲ ಒಂದೆಲ್ಲ ತೂನಾಗೊಂಡೈತಿ ಮುಟ್ಟ ಮುಟ್ಟ ಡೊಪ್ಪನಾಗ ಅಕ್ಕಲು ಒಂಥರ ವೈಕ್ಲಜ್ಜಿ ಬಿಂದ ಸದವ ಪೇರು ಮಕ್ಕಳು ಪ್ರತಿ ಒಂದ್ ಎಕಲ್ ನಮ್ಮ ಅಪ್ಪೆ ಮಾಡಕೇನು ಇಜಿ ನಮ್ಮ ಅವು ಡಾಕ್ಟರ್ ಪಂಡಿಲೆಕ್ಕ ನಂಗೆ ದಾದಾ ಅಂದ್ ಪನ್ನಾಗ ನಮ್ಮ ಬೇತೆ ಉನೇನು ಅನುಕರಣೆ ಮಲ್ತೀನಿ ಬೇತೆ ಭಾಷೆದ ಅನುಕರಣೆ ಆದುಪ್ಪು ಅತ್ತಂದ ವೈಜ್ಞಾನಿಕ ಅನುಕರಣೆ ಆದುಪ್ಪು ಅಕುಲು ನಂಗೆ ನಿಕಲೆ ಎಂಕುಲು ಹೊಸ ಬಿತ್ತು ಕೊರ್ಪ ಹೊಸ ಹೊಸ ಅನ್ವೇಷಣೆ ಮಲ್ತದ ಕೊರ್ಪ ಅಂದ್ ಪಣದು ಕೊರ್ದು ನಮ್ಮನ್ನು ಮಂಗೆ ಮಲ್ಪ ಮಂಗೆ ಅಲ್ಪೆ ನಿಜವಾದ ಮಲ್ಪೆ ಸೊಲ್ಮೇಲ ಸೊಲ್ಮೇಲ ಅವೇ ಅರೆ ಒಂಜಿ ಗಾದೆ ಬರ್ತದೆ ಆ ಗಾದೆ ಈಗ ಪೂರಕ ಅದನ್ನು ಪನ್ಪುಣಂದಾಂಡ ಋಷಿ ಮೂಲವನ್ನು ತೆರೆಯರೆ ಬಲ್ಲಿ ನಮ್ಮ ಅಂತಾರೆ. ನದಿ ಮೂಲ ಬಕ್ಕ ಋಷಿ ಮೂಲವನ್ನು ತೆರೆಯರೆ ಬಲ್ಲಿ. ನಮ್ಮ ಇಡೀ ಋಷಿ ಪರಂಪರೆ ತೂಂಡಾಗ ಅವೇ ರಡ್ಡು ವರ್ಣಶಂಕರ ಅದು ಪುಟ್ಟಿನಂಚಿನ ಮಲ್ಲ ಮಲ್ಲ ಅಕ್ಲ ಪುದಾರೆ ಅನ್ ಪಣ್ಪುಜಿ ಮಾತರೆಲ್ಲ ಗೊತ್ತುಂಟು. ಇತ್ತೆ ಒಂಜಿ ಮಹಾಭಾರತವನ್ನು ಬರಿತಿನ ಅವಡು, ರಾಮಾಯಣವನ್ನು ಬರಿತಿನ ಅವಡು, ಸಪ್ತರ್ಷಿಲಾಕುಳು ಅವಡು, ಅಕಲೆಟ್ಟು ಹೆಚ್ಚಿನ ಅಕಲು ಒಂದೇ ರೀತಿಡು ಜನ್ಮಗು ಬೈದಿನ ಅಕಲು. ಅಂಚ ಪ್ರಕೃತಿಡು ಒಂಜಿ ವಿಶಿಷ್ಟವಾದ ಇತ್ತಿನ ನಮ್ಮ ಇತ್ತೇನಿ ಪಾತ್ರ ಇಂಚಿನ ವಿಷಯ ಪನೋಡು ಬಂದಾಗ ಅಲಿಯಂತರೋಡು ಇತ್ತಿನಂಚಿನ ಉರೆ ಕೊಡಿಪುಲ್, ಅಲಿಯಂತರೋಡು ಇತ್ತಿನ ಉರೆ ಕೊಡಿಪುಲ್ ಏನು ನಮ್ಮ ಇತ್ತೆ ಬೊಲ್ದಿದ್ದ ಕೆಮುಂಡನೆ ತಿಕ್ಕುಜಿ. ಹಲೋ, ನಮ್ಮ ಇತ್ತೆ ಕಾಡು ತೀರೆ ಎಂದು ಮತ್ತೆ ಮನ್ಪೋತೆ ಆ ಪ್ರಸಾದಿ ಪ್ರಸಾದ್ ಪಲ್ಲೆ ಪಲ್ಲೆ ಗಾದೆ ಗೊತ್ತಾನೆ. ನಮ್ಮ ಕಾಡು ಕಾಡ ತೀರೆ ಬಕ್ಕ ನಮ್ಮ ಇತ್ತೆ ಸನ್ಯಾಸಿ ಗಡ್ಡೆ ಇಂಚಿನ ಮಾತ ಕೊಡಿಪುಂಟುಲೆ ಬಕ್ಕ ನಮ್ಮ ಒಂದು ತಜಂಕ್ ಬಕ್ಕ ಒಂದು ತೇವು ಇದು ಮಾತುಲೆ ನಿಜವಾದ ಆ ಟೈಮ್ ಉಂಟು, ನಿಜವಾದ ಆಯುರ್ವೇದ. ಅದೇ ನಮ್ಮ ಮಾತ ಪ್ರತಿಯೊಂದು ವಿಷಯ ದೆತೊಂಡಲ್ಲ ಅವು ಆಯುರ್ವೇದ ಉಂಟು. ಕಮ್ಯುನಿಸ್ಟ್ ತಪ್ಪನೆ ತಪ್ಪನೆ ದೆತೊನ್ನೆ ಅವಿಟ ಒಂಜಿ ಗಾಯ ಪೆಟ್ಟಿಗೆ ಆಯ್ತಾ ರಸ ಉಪ್ಪುಲ ಮಿಕ್ಸ್ ಮಂತ್ ಪಾಡ್ನಲ್ಲ ಗಾಯ ನುಂಗುದ್ಬೋದು ಎಂತ ಗೊತ್ತುಜಿ ಟ್ರೀಟ್ಮೆಂಟ್ ಮತ್ತ ಅಂಚೆನೆ ಇತ್ತೆ ಇತ್ತೆ ಪನ್ಪೆ ನಟ್ಟು ನಕಲ ಜೋಕುಲು ತುಲೆ ಎಂಚ ಉಪ್ಪೇರು ದಷ್ಟಪುಷ್ಟವಾದ ಉಪ್ಪೇರು ಬಕ್ಕ ಆ ಮಣ್ಣು ಗರ್ತದ telephone the wire cable ಪಾಡೊಂತೇರು ದುಂಬು ನಮ್ಮ ಫೋನಾಗ ಆ ಜೋಕುಲು ಮತ್ತ ಆ ಮಣ್ಣ ಡೈವರ್ ಕೊದಿತ್ತ ಎಂಚ ಎಂಚ ಇತ್ತ ಇತ್ತದ ಜೋಕ್ಲೆ ದಾಲಜ್ಜಿ ನಮ್ಮ ಫಾರ್ಮ್ ಹೌಸ್ ನಮ್ಮ ಒಂದು ಕೋರಿನ ಸಾಂಕಿಲಕ್ಕ ಸಾಂಕುವ ಉಪ್ಪುನೆ ಒಂಜಿ ಲಡ್ಡು ಅವೇನು ಬಾರಿ ಜಾಗ್ರತೆ ಮಂದ ಸೈಕತ್ ಆಯ್ಕೆ ಪಿರ ಸೀಕಿ ದಾಯ ಪಂಡ ಬ್ರೂನೋಡೆ ನಮ್ಮ ದಾದ ಮನ್ಪುವ ಡಾಕ್ಟರ್ ನಡೆ ಪೋಪ ಅಪ್ಪಗೆ ದಾದ ಮನ್ಪೀರು ಆ ಜೋಕ್ಲೆ ಜೋಕ್ಲೆ ಬುಲೆಯರ ಐತೆ ಇಂಜೆಕ್ಷನ್ ಕೊಡ್ದು ಸೀಸರಿಂಗ್ ಮಂತದ್ದು ಬಾಲಿಂದ ಉಪ್ಪೇರು ಅವು ತುಲೆ ಪುಟ್ಟುನಲ್ಲ ಆಸ್ಪತ್ರೆ ಸೈಪುನ ಆಸ್ಪತ್ರೆ ಮುಟ್ಟ ಪರಿಸ್ಥಿತಿ ಆತನಿತ್ತೆ ಪರಿಸ್ಥಿತಿ ನಮ್ಮ ತೂಪುನ ಅಂಚೆನೆ ಇತ್ತ ಪ್ರಕೃತಿದ ಎಂಚಿನ ತಿಕ್ಕನಲ್ಲ ಐಕೊಂಜಿ ಐತನೆ ಆಯ್ನ ಒಂಜಿ ಉಂಡು ಮಹಿಮೆ ಉಂಡು. ಮಹಿಮೆ ಪಂಡ ದಾದ ಪಂಡ ಐತನೆ ಆಯ್ನ ಒಂಜಿ ಆಹಾರ ಪದ್ಧತಿ ಅವಡು ಬಕ್ಕ ಅವಡ ಆಯುರ್ವೇದಿಕ್ ಪದ್ಧತಿ ಅವಡು ಅವ ಮಾತ ನೇಟಿವ್ ಉಪ್ಪುನ ಅಂಚಿನ ಅಂಚನಿಕಲು ಪನ್ನ ನೆನಪಂಡು ಮಾತ. ಇಜಿ ಇಜಿ ಒಂದು ಭಾರಿ ಅಗತ್ಯದ ವಿಷಯ. ಒಂದು ಡಾಕ್ಟರ್ ವೈ ಎನ್ ಶೆಟ್ಟಿ ಕೊಡ್ತೀನಿ ಅಂಚಿನ ಏನಿತ್ತ ವಿಷಯ ಆರ್ನ ಪಾತೆರುಗು ವಿಷಯ ಆರ್ನ ಪಾತೆರುಗು ಒಂಜಿ ಜೊತೆ ಸೇರು ನಂಚಿನ ಒಂಜಿ ವಿಷಯ ಮರಣಿ ಅಂಡ್ ಏಕಲ್ನ ಊರುಡು ಕೋಡದಬ್ಬು ಕಲಜಪ್ಪು ಕೋಡದಬ್ಬು ಕಲಜಪ್ಪರೆ ಕೋರಿ ಕುದುಪು ಗಡುಪಾಡ್ಡು ಕೋರಿ ಕುದುಪಾರೆ ಉಂಡತ್ತೆ ದುಂಬುಪುರ ನಮ್ಮ ಊರುಡು ಬುಡ್ದೇರ್ದು ತಾಂಕದಿನಂಚಿನ ಕೋರ್ಲೇನು ಕೆಂಪು ಕಪ್ಪು ಬೇತೆ ಬೇತೆ ಜಾತಿದ ಕೋರ್ಲೇನು ಪೆರಡೆಲೇನು ಕಂತದ್ದು ಕರ್ತೊಂದಿತ್ತು. ಅಪ್ಪಗದ ಉಂದೆ ಬೇತೆ ಅವು ಇರ್ಬೋಡ್ಡ ಪತ್ತು ಕೋರಿನ ಒಟ್ಟು ಕಟೊಂದು ಬತ್ತಂಡಲ್ಲ ಅವು ದಾಲ ಅಪ್ಪುಜಿ ದಂಡು ಬಾಡ್ದು ಕಾಪು ಕೊಡೊಂದಿತ್ತು ದಾಲ ಸಾಯ್ಪುಜಿ ಚೀರೌಡು ಗಟ್ಟಿಡಿ ಅತ್ತೊಂದು ಬತ್ತಂಡಲ್ಲ ಅವು ದಾಲ ಸಾಯ್ಪುಜಿ. ಮರಣಿ ಒಂಜಿ ಜವನೆ ಒಂಜಿ ನಲೈನಿಲ್ಲದ ಒಂಜಿ ಐನು ಕೋರಿನ ಒಂಜಿ ಚೀರೌಡು ಪಾಡೊಂದು ಬತ್ತದು ಆ ಚೀರಾವು ಗಟ್ಟಿ ಬತ್ತೊಂದು ತುಳ್ಳುನೆ ಗಟ್ಟಿ ಬತ್ತೊಂದು ಬತ್ತದು ಕುಲ್ದೆ ಅವು ದೈವ ಬನ್ನಾಗ ಒಂಜಿ 2 ಗಂಟೆಗೆ ಬರ್ರೆತ್ತಿನ 4 ಗಂಟೆ ಆಂಡ್ ಇಮೇ ಕುಲ್ದಿನ ಒಂಜಿ ಕಡೆಟ್ಟು ಕುಲ್ದೆ ಆಯ್ನಾತೆ ಮೊಬೈಲ್ ಗೊಬ್ಬೊಂದುಲ್ಲೆ ಪೂರ ಮಲ್ಪೆ ಕಡ್ಪರೆ ಕೋರಿದ ಚೀರಾವು ಗೆತ್ತನಾಗ ಪೂಲು ರಡ್ಮೂಜಿ ಕೋರಿ ಪಚ್ಚ ದಾಯಿಗೆ ಮಣ್ಣ ಇತ್ತದ ಬೊಲ್ದು ಕೋರಿ ಆ ಬೊಲ್ದು ಕೋರಿಗೆ ಐಟ್ ಬದುಕುನ ಶಕ್ತಿ ಚೈತನ್ಯ ಚೈತನ್ಯಜ್ಜಿ ಅಂಚ ಎಂಕ ಅವು ಅದಾಗ ಎಂಕ ನೆನೆಪಾಂಡ ದಯಾಗಂದು ಕೇನಾಗ ಅವು ಉರೇ ಕೊಡಿದಿನ ನಮ್ಮ ಬುಡ್ದೇರ್ದು ತಾಂಕಿನಂಚಿನ ಕೋರಿಗಲ ನಮ್ಮ ಗೂಡುಡು ತಾಂಕಿನ ಕೋರಿಗಲ ಉಪ್ಪುನಂಚಿನ ವ್ಯತ್ಯಾಸ ಐಕ ಐಟು ವ್ಯತ್ಯಾಸ ಐತ ಶಕ್ತಿಡು ಮಾತ್ರ ಅತ್ತು ರುಚಿಟ್ಟುಲ ವ್ಯತ್ಯಾಸ ಉಂಡು ಐತ ಸತ್ತುವಡ್ಲ ವ್ಯತ್ಯಾಸ ಉಂಡು ಇರು ಆ ಕಾಡಿಡು ಕೊಡಿದಿನಂಚಿನ ಉವೇ ಮರ್ದದ ಉಂದಾದುಪ್ಪು ಕೇನೆ ಕೆರೆಂಗ್ ಕಂಡೆ ಸನ್ನೇಸಿ ಕಂಡೆ ಅದು ಐಟು ತಿಕ್ಕಿನಂಚಿನ ಶಕ್ತಿ ಇನಿ ನಂಗೆ ಮಾರ್ಕೆಟ್ ಇಂಜೆಕ್ಷನ್ ಕೊರ್ದು ಬುಲೆಪಾದಿನಂಚಿನ ತರಕಾರಿ ನಮ್ಮ ಎತ್ತೆ ಅಕಡೆ ಪನ್ನಗ ಪಾತೆರ ಬತ್ತನತ್ತ ಆದ್ರೋ ಪುಟಿನ ಜೋಕುಲೆ ಎಡ್ಡೆ ಆ ಒಂದು ತುಲೆ ಬಲಕಾಯ್ದ ಬೋಲೆ ಎಡ್ಡೆ ಅಂತ ಪಡೆದು ಆ ಪಾತೆರ ನಮ್ಮ ಪಾಸಿಟಿವ್ ಆದ್ಯತೆ ನೋಡು. ಡಾಕ್ಟರ್ ಬಂಡಿ ಲೆಕ್ಕ ಆ ಋಷಿ ಮೂಲ ನದಿ ಮೂಲ ತುವರೆ ಬಲ್ಲಿಂದ ದಯಗು ಪನ್ಪಿನ ಕೆಂಡ ಐಟ್ ಕುಡೊಂಜಿ ಕಾರಣ ಯಾನ್ ನಾಡುವೆ ದಾದ ಅಂದ್ ಕೆಂಡ ಅಲ್ಪ ಒಂಜಿ ರೀತಿಯ ಅವಮಾನ ಉಂಡು ಅಲ್ಪ ಒಂಜಿ ರೀತಿಯ ಅವಮಾನ ಉಂಡು. ನಮ್ಮ ಕರ್ಣನೇ ತೂಪ ನಮ್ಮ ಏಕಲವ್ಯ ತೂಪ ನಮ್ಮ ಐಟು ಒಂಜಿ ರೀತಿದ ಅವಮಾನ ಉಂಡಾಕಲೇಗ ಆಯನ ಆಯ ಅವಮಾನೋಡೆ ಬಿತ್ತು ಬರ್ಪಿನಾಯ ಅವಮಾನ ಆಯಗೆ ಶಕ್ತಿ ಕೊರ್ಪುಂಡವು ಪನ್ಪಿನೆಕ್ಕಲ ಈ ಉರೇ ಕೊಡಿದಿನ ಒಂದೇ ಕಾರಣ ಅದು. ಇದು ಪತಿರ್ಲಿ ಅವೇ ಒಂದು ಯಾಕಂದ್ರೆ ನಮ್ಮ ಉಂದೆತ್ತ ಬಂಡ ಇತ್ತೆ ಡೆಂಗು ಇತ್ತೆ ಮತ ಡೆಂಗುಗೂ ಆಕ್ಚುಲಿ ಮರಣಿ ಇದೆ ಇಲ್ಲೆಲ್ಲ ಮತ್ತೆ ಬತ್ತದ ನೀರು ನೀರು ಉಂಡ ಇಟ್ಟು ಉಂಡು ಮತ್ತೆ ತೂಯರು ಆಕ್ಚುಲಿ ಸಾರಿ ಪಪ್ಪಾಯದ ಇರೆ ಪಪ್ಪಾಯದ ಇರೆ ಡಾಕ್ಟ್ರಿಗೆ ಗೊತ್ತು ಪಪ್ಪಾಯದ ಇರೆಗೆ ತಿಂಡ ಭಾರಿ ಎಫೆಕ್ಟಿವ್ ಮರ್ದಿಗೆ ಡೆಂಗು ಪಪ್ಪಾಯದಿರೆ ಅಂಚನೆ ನಮ್ಮ ದುಂಬುದ ಪರ್ಂದು ಪೊದ್ದೊಲ್ ಪರ್ಂದು ಕುಂಟಲ ಪರ್ಂದು ಇರ್ನ ಮನ್ನಡ್ಕ ಮನ್ನಡ್ಕ ಮತ್ತೆ ತೂವರೆಗೆ ತೋಜು ಜವು ಬಂದಕಾಯಿ ಬೊಕ್ಕ ಇರ್ನ ನಾಳೆ ನೀಲಪ್ನ ಕುಂಟಲ ಕುಂಟಲ ಪರ್ಂದು ಕುಂಟಲ ಪರ್ಂದು ಬೊಕ್ಕ ಇರ್ನ ಅಮೃತ ಬಳ್ಳಿ ಮತ್ತೆ ಏತು ಉಂದೆ ಕಾಪಿನ ಜೀವಗೂ ಜೀವ ಕೊರ್ಪಿನ ಬಳ್ಳಿಲೋ ಮತ್ತೆ ನಂಗೆ ಗೊತ್ತು ಪೂಜಿ ಜೀವ ಜೀವ ಕೊರ್ಪಿನ ಉಂದೆತ ಕೃಷಿ ಬದುಕಡಿ ಇತ್ತಿನಾರು ಎಕ್ಕದೆ ಆ ಕೃಷಿ ಬದುಕಡಿ ಇತ್ತಿನಾರು ಆ ಉರೇ ಕೊಡಿದಿನ ಕೆಯಿ ಆ ಉರೇ ಕೊಡಿದಿನ ಉರ್ದು ಆ ಉರೇ ಕೊಡಿದಿನ ಧಾನ್ಯಲ್ನ ಬಗ್ಗೆ ದಾದ ಗೊತ್ತು ಉರೇ ಕೊಡಿದಿನ ಧಾನ್ಯಲು ಬೋಡ್ತನಾಥ್ ಲೈಕ್ ನಮ್ಮ ಬೆಗರ್ ಬೂರ್ದು ಪೂಜಿ ಅಂಚಾದ ನಮ್ಮವೇನು ಪೊರುಳು ಐಕ್ ಐಕ್ ಒರಿಜಿನಲ್ ಬುಲೆತ ಸನ್ಮಾನ ಪೂಜೆ ಐಕ್ ಅವೇನು ಉರೇ ಕೊಡಿದಿನ ಅಂದೆ ನಾವು ಪತನ್ ಬರ್ಪ ಇಲ್ಲಾಗ ಪತನ್ ಬರ್ತದೆ ಅವು ಒಂಜಿ ಥರ ನಂಗೆ ಧರ್ಮ ತಿಕ್ಕಿ ಲೆಕ್ಕ ಇತ್ತೆ ಒಡೆಮಿಟ್ಟ ಬನ್ನಾಗ ನಮ್ಗೆ ಒಲ್ಪ ಬೆಗರ್ ಬೂರ್ದುಂಡು ಅವೇನು ನಮ್ಮ ದೆತ್ತವನ್ನೇ ಆದಾಗ ಒಂದು ಒಂದು ಓಡಿ ಇತ್ತೆ ಡಾಕ್ಟ್ರ್ ಬನ್ನಾಗ ಇಡೀ ಮುಂದೆಟ್ಟು ನಮ್ಮ ತೂಪಿನ ಒಂದೆಟ್ಟು ಅಂಚಿಡ ಅವೇ ಲೆಕ್ಕನೆ ತುದೆಟ್ಟು ಕಡಲ್ಲು ಅಲ್ಪಲ ಮುಂದೆ ಒಂದುಂಡು ಮೀನ್ಲೆಗ್ ಬೋಡಾತಿನ ಸಸ್ಯಲು ಉಲ್ಲ ಅಲ್ಪ ಮತ್ತೆ ಊರ ಅವಲ ಊರೇ ಕೊಡಿದಿನಾನೆ ಹೌದಲ್ಲ ಏರ ಅಲ್ಪ ಏರ್ಲ ಬಿತ್ತದಿನ ಕಡಲ್ದ ಅಡಿಟೆ ಕಡಲ್ದ ಅಡಿಟೆ ಉಂಡು ಅವು ಭಾರಿ ಎಡ್ಡೆ ಒಂದಕ್ಕೆ ಈವನ್ ನಮ್ಮ ಒಂದಕ್ಕೆ ತುಫಾನ್ ಬರ್ಪಿನ ಮತ್ತೆ ಒಂದು ಮಲ್ಪರೆಗ್ಲ ಇತ ನೆಟೆ ಬರ್ಪುಜಿ ನಮ್ಮ ಸತ್ಯ ಒಂದೇ ತೆಟ್ಟು ಬರ್ಪುಜಿನ ಮಂಡದು ನಮ್ಮ ಅವು ಮಲ್ಲ ಸಂಪತ್ತವು ಕಡಲ್ದ ಅಡಿಟಿತ್ತಿನ ಒಂದು ಅವು ಈ ಕಡಲ್ದ ಮೀನುಲೆಗಾಡು ಐತ ತೆತ್ತಿಬೋದು ಜಾಗ್ರತೆ ಅಡಿಟೆ ನೆಲಟು ಬೂರ್ಲಕ್ಕಾಡು ಬೊಕ್ಕ ನಮ್ಮ ತುದೆ ಬರಿಟ್ಟು ನೋರ ನೋರದ ಒಟ್ಟುಗು ಮತ್ತ ಒಂದು ಉಪ್ಪುಂಡು ನಮ್ಮ ನರ್ತ ಗಿರ್ತದ ನಡುಟು ಕೆಲವು ಊರೆಗಡೆ ಸಸ್ಯಲು ಆ ಸಸ್ಯಲು ಆ ಸಸ್ಯಲನ್ನು ತಿಂದೆ ಕೆಲವು ಕೊರುಂಗುಲ್ ಮತ ಐಕ್ಲೆ ಮಲ್ಲ ಒಂಜಿ ಒಂದೇ ಏನನ್ಪೆರವು ನಡುಟೆ ಬುಲೆ ಉಂಡು ನಡುಟೆ ಬುಲೆವ್ನ ಅಂಚ ಬೊಕ್ಕ ಒಂದು ಇಂಚಿದ ಮರ್ಗಿಲ್ಡ್ ಈ ಒಂದೇ ಪರಂದುಲೇನು ತಿಂಡಯೋ ಅದಕ್ಕೆ ಐತೆ ಪೊದ್ದೋಲ್ ಪರಂದು ಬಾರಿ ಕಡಿಮೆ ಆಯ್ತು ತೂವರೆ ಪೊದ್ದೋಲ್ ಪರಂದ ಬೊಲುವುದ ಪರಂದು ಭಾರಿ ರುಚಿಯವು ಆಯ್ತು ನಡುಟು ಒಂದುಂಡು ಬೀಜ ಉಂಡು ಬೀಜದ ಒಟ್ಟು ತಿನ್ನರಿಜ್ಜವು ಬಂದ ಕಾಯಿಲ್ಲ ಅಂಚನೆ ಮನ್ನಡ್ಕ ಅಂದದ್ದು ಮನ್ನಡ್ಕ ಅಂದ ಒಂಜಿ ಪರಂದು ತಿಕ್ಕೊಂಡು ಮನ್ನಡಕ್ಕೆ ಹಾ ಮನ್ನಡಕ್ಕೆ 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 ದುಮ್ಮದ ಪರಂದುಲೆಡು ಬೊಕ್ಕೊಂಜಿ ಅಂಚಿನ ಕೇಪಲ್ದ ಪರಂದು ಉಂಡು ಅಂಚಿ ಕರಂಡೆ ಕರಂಡೆದ ಆಕ್ಚುಲಿ ಕರಂಡೆದ ಉಪ್ಪಡು ಮತ್ತ ಏತು ಸಮಯ ಎಲ್ಲ ಬೊಕ್ಕ ಜೀವಗಳ ಬಾರಿ ಇಟ್ಟೆ ಊರೇ ಕೊಡಿದ್ದೀನಿ ಅಂದ್ ಊರೇ ಕೊಡಿದಿನಾನೆ ಪುರ ಕರಂಡೆ ಊರೇ ಊರೇ ಕೊಡಿದಿನ ಇರೆಗ್ ಪೆಜಕಾಯಿ ಆಡು ನಮ್ಮ ಒಂದು ಗುಜ್ಜ ಗುಜ್ಜದ ಒಡೆ ಮುತ್ತ ರಿಸರ್ಚ್ ಮಲ್ದೇರ್ ಪನ್ನಾಗ ನಂಗೆ ನೆಕ್ ಗುಜ್ಜ ಕಾಯಿ ಗುಜ್ಜೋ ನಿತ ನಮ್ಮ ಮರಣಿ ನಮ್ಮ ಉರೇ ಕೊಡಿದಿನ ಅಂತ ಪನ್ನರ ಪೂಜಾತೆ ಅನ್ನಗ ರಸ್ತೆ ಬರಟಿ ಏರಲ ಗುಜ್ಜನು ಗುಜ್ಜದ ಗಿಡದ ಪಾಡ್ದ ಮೇಲೆ ರಸ್ತೆ ಬರಟಿ ಇತೋ ಉಂಡು ಪೆಜಕಾಯ್ದ ಮರ ಗುಜ್ಜದ ಮರ ಅಲ್ಪ ಐಟಿತ್ತಿನಾತ್ ಒಂದು ಪೆಜಕಾಯಿ ಒಂದು ಮತ ಅವೇನ ಕಾಣತ್ತೆ ಈತ ಒಡೆಮುಟ್ಟನ್ನಾಗ ದುಂಬು ಈ ಬಾಕಿದಾಗಲ್ಲ ಪಾಶ್ಚಾತ್ಯರನ್ನ ಒಂದೆಟ್ಟು ಹತ್ರ ಅದು ನಮ್ಮ ಉಪ್ಪಡು ಪುನಃ ಉಂತಾದ ಬುಡ್ದಿತ್ತ ಇತ್ತೆ ಒಡೆಮುಟ್ಟನ್ನ ಉಪ್ಪಡು ಓಡೆ ಬೋಡು ಬಟ್ಟನಕಲು ಮನಸ್ಸು ವ್ಯಾಪಾರ ಉಪ್ಪು ನಕಲು ಉಪ್ಪಡು ನಕ್ಕು ತಿನ್ನರುಂಡು ಅವು ನಮ್ಮ ಗಟ್ ಹೆಲ್ತ್ ಉರೇ ಕೊಡಿದಿನ ಉಪ್ಪಡು ಉಂಡಾ ಉರೇ ಕೊಡಿದಿನ ಬೋಡ್ತಿನ ಉಪ್ಪಡು ಉಂಡತೆ ಕರಂಡೆ ಕರಂಡೆ ಉರೇ ಕೊಡಿದಿನಾನೆ ಪೆಜಕಾಯಿ ಉರೆ ಉರೆ ಕೊಡಿದಿನಾನೆ ಬಕ್ಕ ಇರ್ನ ಒಂದು ಏನು ಅನ್ಪೇರು ನಂಗೆ ಒಂಜಿ ಮುಜ್ಜಿನಾಲು ಒಂದು ಒಂದೆತ್ತ ಈರ್ನ ತೇಟ್ಲ ಅಂಬಡೆ ತೇಟ್ಲ ಕೂಡ ಒಂದೆತ್ತ ಸುಮಾರು ಉಂಡು ಕಾಮಟೆ ಕಣಿಲ ಕಾಮಟೆ ನಾರಂಗಾಯಿ ಮಾಪಡದ ಉಪ್ಪಡು ಅಂದಾಯನ ಅಂಚ ಕಣಿಲೆಲ್ಲ ಉರೇ ಕೊಡಿದ್ದೀನಿ ನೆತೆ ಕಣಿಲೆ ಬೆದರ್ದ ಉರೇ ಕೊಡ್ತೀನಿ ಇದು ತೇವು ಐಕ್ ಎಕಡೆ ಪನ್ಯಕ್ ಮರ್ಸನ್ ಉಂಡುತ್ತೆ ಮರ್ಸನ್ಲ ಕೀರ್ಮೇಲ್ ಕಂಡೆಲ್ಲ ಅವು ಇಕ್ಲ ಪಾಡುವಲ್ಗೆ ಮರ್ಸನ್ ಕಂಡೆ ಅಂತ ಬಂದು ಒಂಜಿ ಅಂದ ಮರ್ಸನ್ ಅವು ಅವೇನು ಬೊಡ್ಡ ನಮ್ಮ ದೈವದಕ್ಕೆ ಪಾಡುವಲ್ ಇನ್ನೊಂದು ಎಕ್ಸೆಪ್ಷನ್ ಅಂತ ಐಟ್ ಬರ್ಪುಂಡವು ಒಂದೆಟ್ಟು ಮತ್ತೆ ಆನೆ ಕಡ್ಪಂಡೆ ತೇವು ಮತ್ತೆ ಕರು ಕೆಲವು ನಮ್ಮ ನಡುಟು ಕೆಲವು ಜಿಜ್ಞಾಸೆಲು ಒಂದು ಉರೇ ಕೊಡಿದಿನಕ್ಕೆ ಸಂಬಂಧ ಈ ಸರ್ತಿ ಕೊರಲ್ ಕಟ್ಟನಾಗ ಕೊರಲು ಒಲ್ಲ ತಿಕ್ಕುಚ್ಚಿ ಕೊರಲು ತಿಕ್ಕಂದಿನಂಚಿನ ಪೊರ್ತುಡು ದಾಯಪಂಡ ಜನಕುಲೆಗ್ ನಮ್ಮ ಹೊಸ ವಿಷಯ ಕೊರುಡು ಅಂದ್ರೆ ಡಾಕ್ಟರ್ ಏನು ಗೊತ್ತುಂಡೆ ಕೊರಲ್ ತಿಕ್ಕಿಜಿಡಗೆ ಉರೆ ಕೊಡಿದಿನ ಕೊರಲ್ ಕಟ್ಟರೆ ಅಪ್ಪಚಿಗೆ ಅವೇ ಪಂಡ್ರೆ ಕೊರಲ್ ತಿಕ್ಕಿಜಿ ಎಕಲೆ ಅಲ್ಪ ಒಂಜಿ ಕಂಡೋಡು ದಾದ ಆತದ ಆ ಕಂಡೋನು ಒಂಜಿ ದೂರದ ಕೊಲ್ ದೆತೊಂದೇರು ಅವೇನು ದುಮಿನ ವರ್ಷ ಸಾಗೋಳಿ ಮಲ್ದೇರು ಆ ಕೊಲ್ ದೆತೊನಿ ಬೊಕ್ಕ ಸಾಗೋಳಿ ಮಲ್ದಿಜೇರು ಆಂಡ ಪೋದು ತೂನಗ ಅವು ಬಿತ್ತದಿ ಲೆಕ್ಕ ನಡ್ತಿ ಲೆಕ್ಕನೆ ಐಟ್ ಆತ ಶೋಕದ ಕೊರಲ್ ಬೈದದು ಓ ಉರೆ ಕೊಡಿದಿನ ಒಡ್ಡುಡು ಬತ್ತದು ಒಂದು ಆತಿ ಲೆಕ್ಕ ಕೊರಲ್ ಬೈದದು ಐತ ಕೊರಲ್ ಕೆಲವು ಜೋಕುಲು ಬತ್ತದು ದುಮಿನಾನಿ ಕೊರಲ್ ಪಾಡ್ರೆ ಎಲ್ಲ ಅಂಡ ದುಮಿನಾನಿ ಚೌತಿದ ದುಮಿನಾನಿ ಕೊಯ್ಯೊಂದುಲ್ಲೆ ಕೊಯ್ಯಿನಾಗ ಒರಿ ಪ್ರಾಯದಾರ ಬತ್ತ ಪಂಡೇರು ಅವು ಕೊರಲ್ ಪಾಡ್ರೆ ಅವು ಆಪುಜಿ ಅವು ಉರೆ ಕೊಡಿದಿನ ಪಂಡೇರು ಇಂಕ್ ಅಪಗ ಬಾರಿ ಒಂಜಿ ಆಶ್ಚರ್ಯ ದಾದ ಅಂತ ಕೇಂಡ ತುಲೆ ದೇವರೆಗ್ ದಿವ್ವರೆ ಸಮೇತ ನಮ್ಮ ಕೊರ್ಪಿನಂಚಿನ ಬುಲೆ ಉರೇ ಕೊಡಿದಿನ ಆ ಪೂಜಿ ದಾಯಕ್ ಬಂಡ ಆಯ್ತ ಬಿತ್ತು ಎಂಜಿನ ಅಂದು ಗೊತ್ತುಚ್ಚಿ ಆಯ್ತ ಬಿತ್ತು ಒಲ್ತು ಬತ್ತೆ ನಂದು ಗೊತ್ತುಚ್ಚಿ ನಮ್ಮ ಬೆಗರ್ ಮೂರ್ದಿ ಅಂಡ ಅವು ನಮ್ಮ ನಂಬಿಕೆ ಮಾತ್ರ ಅತ್ತಂದೆ ದೇವರಿಗೆ ಅವು ನಿಜವಾದ ಸಂದೊಡೆ ಅವು ನಮ್ಮ ಒಂಜಿ ರೀತಿಯ ಅಪನಂಬಿಕೆ ಅವು ಅವು ಪನ್ನಗ ಅವು ದೇವರಿಗೆ ಸೇರ್ದಿನ ಪಿರ ದೇವರೇ ಕೊರ್ಪುನ ನೀರು ಬಿತ್ತು ಪಾಡ್ದು ಮಲ್ದಿನ ಉದಾಹರಣೆಗೆ ಇನ್ನು ತೇರುದಾನಿ ಅಂಕುರಾರ್ಪಣೆ ಉಂಟು ತೇರು ಅಥವಾ ಒಂದಕ್ಕೆ ಬ್ರಹ್ಮಕಲಶ ಇತ್ಯಾದಿ ಅಂಕುರಾರ್ಪಣ ಅಂದು ಮಲ್ಪೇರು ಅವಳೊಂದು ಬಿತ್ತು ಬಾಡ್ದು ಐಟ್ ಒಂಜಿ ಕೊಡಿಪು ಕೊಡಿಪ ಇನ್ನು ಚೌತಿ ದಾನಿ ಆಯ್ತಾ ಒಂತೆ ದಿನಕ್ಕೆ ದುಂಬು ಒಂಜಿ ಬೇತೆ ಬೇತೆ ನಮ್ಮುಂದ ವಿಶೇಷವಾದ ಕುಡು ಕುಡುತ ಪೂ ಬಿತ್ತು ಅಂದ್ ಅವಲ ದೇವರಿಗೆ ದೀಪನಂಚೆ ನಾವು ಕೊಡಿಪಾಂಡಲ ಅವು ಕೊಡಿಪದ ಒಂಜಿ ವಿಶೇಷತೆ ನಮ್ಮ ಮಲ್ತದ ದೇವರಿಗೆ ಕೊರಡು ಪನ್ಪುನಕ್ಕೆ ಪ್ರಾಯಶಃ ಅಂಚ ಇತ್ತಿನೇ ಪ್ರಕೃತಿ ಗೆತ್ತದ ಕೊರ್ಪುಣ ಈರು ಪಣಿ ನಾವು ತುಲೆ ಎತ್ತು ನಮ್ಮ ಇಟ್ಟು ಈ ಪಟ್ಟಾಂಗಡು ಪ್ರಯೋಜನ ಅಂದ್ ಪನ್ನಾಗ ಅವು ಕೊಡಿದಿನ ಕೊಡಿಪುಂಡತೆ ಉರೇ ಕೊಡಿದಿನ ಅವು ದೇವೇರ್ದನೆ ಅವೇನೆ ಕೂಡ ದೇವರಿಗೆ ನಂಗೆ ಕೊರ್ರೆ ದೇವರಿಗೆ ಕೊರಡು ಅಂಡ ನಮ್ಮ ಬಿತ್ತು ಪಾಡ್ದು ನಮ್ಮ ಕೊಡಿಪಾದು ಅವೇನ್ ದೇವರಿಗೆ ದಿವೋಡು ಪನ್ಪಿನಂಚಿನ ನಂಬಿಕೆ ನಮ್ಮ ಹಿರಿಯರು ನಾವು ಪೊಕ್ಕಡೆ ಬೈದು ದೇವನ ಆಂಡಲ ನಮ್ಮ ಕಾಟು ಪುರ್ಪೊಲಿನ ಮಾತ ದೇವರಿಗೆ ದೀಪ ಪ್ರಕೃತಿ ದೀಪ ದೀಪ ಜನ ನೆಕ್ ವಿಶೇಷವಾದ ಒಂದಿನ ಯುದ್ಧ ನಿಷೇಧ ಇಪ್ಪರಗೆ ಯಾವ ದೇವಣ್ಣ ನಮ್ಮ ಉದಕ್ ನಮ್ಮ ಕಣಿದೀಪತ್ತೆ ಕಣಿದೀನಗಲ ಉರೇ ಕೊಡಿದಿನ ನೆಂಚಿನ ದೀಪಿನ ಕ್ರಮ ಇಜ್ಜಿ ತೋಜುನೆ ಐಕ್ ಒಂದೇ ತಪ್ಪು ಕೊಂದೆ ಪೂ ಕೊಂದೆ ಪೂ ಉಂಟು ಕೊಂದೆ ಪೂ ದಿವರೆಗೆ ಉಂಟು ಅಂಚ ಒಂದು ಪೂರ ನಮ್ಮ ಯೋಚನೆ ಮಲ್ಪೊಡಾಯಿ ನಂಚಿನ ವಿಷಯ ಆ ಉರೆ ಕೊಡಿಪು ಒಂದು ಪನ್ನಾಗ ಒಂದು ಮಾತೆಕ್ಕಲ ಬರ್ತದೆ ಅವು ಎಕಡೆ ಅಕಲು ಸುರುಟ್ಟು ಪಾಂಡೇರು ಪನ್ನರೆ ಬಲ್ಲಿ ಇಂದು ಪಂತಿನ ಆ ಪಾತೆರ ಭಾರಿ ಪ್ರಯೋಜನ ಉಂಟು ದಾಯ ಬಣ್ಣಗ ಉರೆ ಕೊಡಿದಿನ ಕೊಡಿಪು ಅತ್ರ ದೈ ಅವು ದಾಯಗ ಆತ ಸತ್ವಪೂರ್ಣವಾದ ಬುಲೆ ಉಣ್ಣು ಒಂದು ಪನ್ನಾಗ ಅವು ಐಕ ಆ ದೈಕ್ಲ ಒಂಜಿ ರೀತಿದ ಅವಮಾನ ಉಂಟು ಸ್ವಂತ ಮಿತ್ತು ಬರೋಡು ಸ್ವಂತ ಮಿತ್ತು ಬರೋಡು ಪನ್ಪಿನಂಚಿನ ಪ್ರಕೃತಿ ಸಹಜವಾಯಿನಂಚಿನ ತುಡಿತ ಐಕುಂಡು ಅವೇನೇ ತೂದು ನಮ್ಮ ಈ ಕಸಿ ಕಟ್ಟುನ ಕ್ರಮ ಅಂಚನೆ ಬರ್ತೀನಿ ವೈಕ್ ಉತ್ಪತ್ತಿ ಜಾಸ್ತಿ ಆವಡು ತಿಂಪಿನ ಬಾಯಿ ಜಾಸ್ತಿ ಆನಾಗ ಉತ್ಪತ್ತಿ ಜಾಸ್ತಿ ಆವಡು ಬಂದು ಇನ್ನ ಕೈ ಸಮೇತ ಬೇತ ಬೇತ ನಮ್ಮಿಂದ ಬಿದೆಕ್ಕಲು ಬರ್ತೇನೆ ಅವೇ ಲೆಕ್ಕ ಬರ್ತೇನೆ ಅವೇ ಲೆಕ್ಕ ಕಸಿಟ್ಟು ಆಪಿನಂಚಿನ ಐತ ಒಂಜಿ ಅಪಾಯ ಎಂಚಿನ ವನ್ನಗ ಭಗವಂತೆ ಸೃಷ್ಟಿ ಮಲ್ತಿನಂಚಿನ ಒವ್ವೇ ಫಲವಸ್ತುಲು ಆಯಾಯ ಒಂಜಿ ಸಮಯಗೂ ಸರಿಯಾದ ಇತ ಅರೆಗಲೋಡು ನಮ್ಮ ಬೊಡಿತಿನ ಬಚ್ಚಂಗ ಆಪುಂಡು ಒರಿದಿನ ನೀರಿದ ಅಂಶ ಇತ್ತಿನಂಚಿನ ವಸ್ತುಲ ಅವಾಗ ನೀರಿದ ಅವಶ್ಯಕತೆ ಜೀವಕ್ಕೆ ಅಗತ್ಯ ಅಲ್ಪ ಕುಕ್ಕು ಪೆಲಕಾಯಿ ಮಾತ ಅವೇ ಪೊರ್ತುಗ ಆಪುಂಡು ಅಣ್ಣ ನಿನಿ ನಮ್ಮ ವರ್ಷ ಇಡೀಲ ಮರಿಯೊಲಗಲ ಕುಕ್ಕು ಪೆಲಕಾಯಿ ವರ್ಷ ಬುರ್ನೇದ ಬಕ್ಕ ಪೆಲಕಾಯಿ ತಿಂಡೆ ಬಲ್ಲಿ ಕುಕ್ಕು ತಿನ್ನಿರ ಬಲ್ಲಿ ಬಂದು ಶಾಸ್ತ್ರ ಬಂದು ಇನ್ನು ಬದಲಾವಣೆ ಆತನು ಆಯುರ್ದಾಸರ ಹೆಚ್ಚಿನ ಸೀಕ್ ಸಂಕಡಲು ಬರೆಯಲಿಕ್ಕೆ ಸಾಧ್ಯತೆ ಉಂಟು ನಮ್ಮ ಅಳಿಯಂತರಗು ಪೋಪಿನ ಹೆಚ್ಚಿನ ಕೆಲವು ಗಿಡಕ್ಕುಲ ನಮ್ಮ ತೂಕ ಒಂಜಿ ತಾರಿ ತಾರಿನ ಬಿತ್ತು ಪಾಡ್ದೆ ಅಥವಾ ತಾರದ ಲೆಕ್ಕ ಅವ ನಡ್ತಿನ ಕ್ರಮ ಮುಟ್ಟ ಪ್ರಾಯಶಃ ಇಜ್ಜಿ ನನ್ನ ಮಿತ್ತಿಗೆ ಅವಶ್ಯಕತೆ ಇಪ್ಪರ ಒಂಜಿ ತಾರಿ ಏತು ಪ್ರಯೋಜನಕಾರಿ ಪಂಡ ನಮ್ಮ ಐಟು ವರ್ಷಡು ಒಂಜಿ ಸರಿ ಮಾತ್ರ ಇರೋಲಾಪಿನ ಬೇತ ಟೈಮ್ಡು ಆಪುಜವು ತಾರದ ಲೆಕ್ಕ ತಿಂಗಳು ತಿಂಗಳು ಅವು ಕೈಲು ಪಾಡುಚ್ಚಿ ಅಂಡ್ ಐತ ಏತು ಮಲ್ಲ ಪ್ರಯೋಜನ ಉಂಡು ಐಟ್ಲಾ ಕಲಿ ಮಲ್ಪರೆಗೆ ಆಪುಂಡು ಐಟ್ಲಾ ಬೆಲ್ಲ ಮಲ್ಪರೆಗೆ ಆಪುಂಡು ಅಂಡ ತಾರಿದ ಪಕ್ಕಾಸು ಒಂಜಿ ಕಾಲಡು ಮರ ಇಜ್ಜಾಂದಿನ ಪೊರ್ತುಡು ತಾರಿದ ಪಕ್ಕಾಸು ಮಲ್ತದ ಏತೋ ಇಲ್ಲ ಅವು ವರ್ಷಾನುಗಟ್ಲೆ ಏತೋ 50 ವರ್ಷ ಬಿಟ್ಟಲ್ಲ ತಾರಿದ ಒಂಜಿ ತರೆಗೆ ತಾರಿದ ಬುಲೆದ್ ತಾರಿದ ಪಕ್ಕಾಸು ಅವೇ ಲೆಕ್ಕ ಅಂದ್ ಆಯ್ಕೆ ಬೊಕ್ಕ ಈ ಬೊಟ್ಟು ತಾರಿಗೆ ತಮ್ಮಡ ಕುಕ್ಕುಡು ದೋಲು ಮನ್ಪೇರು ಐಟ್ ತಮ್ಮಡ ಮಲ್ತೊಂದಿತ್ತಾರೆ ಐಟ್ ಒಂಜಿ ನಮ್ಮ ಕಲಸದ ಕೋಲು ಮಲ್ತೊಂದಿತ್ತಾರೆ ಇಲ್ಲಾಗ ಬೋಡ್ತಿನ ಕಂಡಿದ ಕಡಿ ಆ ಕೋಲ್ ಏನು ಮಲ್ತೊಂದಿತ್ತಾರೆ ಅವು ಭಾರಿ ಗಟ್ಟಿ ಅದು ಉಜ್ಜೇರು ಮಲ್ತೊಂದಿತ್ತಾರೆ ಉಜ್ಜೇರು ಇತ್ಯಾದಿಲೇನು ತಾರಿ ಇನಿ ನಮ್ಮ ಅವೇನು ಮದತ್ತು ಬಿಡ್ತಾ ಇತ ಈ ಪೊರ್ತು ಅಂತ ಇರೋಲ ಹಾಕೊಂಡು ಅಲ್ಪ ಅಲ್ಪ ಮಾರ್ಗದ ಬರಿಟ್ಟು ಒಂಜಿ ಇರೋಲು ಕಣ್ಣನ್ನು 30 ರೂಪಾಯಿದ ಲೆಕ್ಕ ಮಾರ್ನಡೆ ಬಿಟ್ಟಾಣ ಅಂಡ ತಾರಿನ ನಡುಪುನಂಚಿನ ಅವೇನು ಬುಲೆಪವನಂಚಿನ ವ್ಯವಸ್ಥೆ ಇಜ್ಜಿ ಬೊಕ್ಕ ತಾರೆದ ಲೆಕ್ಕ ತಾರಿ ಎತ್ತು ಐಕೊಂಜಿ ಆಣು ಬೇತೆ ಪೊಣ್ಣು ಬೇತೆ ತಾರಿಡ ತಾರೆಡ ಅಂಚ ವ್ಯತ್ಯಾಸ ಇಜ್ಜಿ ಬೊಕ್ಕೊಂಜಿ ನಮ್ಮ ಅಳಿಯಂತ ಉಡುಪು ನಾವು ಪನೋಲಿ ಒಂಜಿ ಪನೋಲಿ ಒಂಜಿ ಕಾಲೋಡು ನಂಗೆ ಮಾತೆಕ್ಲ ಕೊರಂಬು ಆವಡು ಅಥವಾ ತತ್ರ ಆವಡು ಇನ್ನಿತ ತತ್ರದ ಒಂಜಿ ದೇವಸ್ಥಾನ ಒಂಜಿ ತತ್ರ ಬೋಡುಂದಾಂಡ 20,000 ರೂಪಾಯಿ ಆ ತತ್ರ ಕಟ್ಟಿದಂಗೆ ತೊಂದರೆ ಅಂಚಿನ ಪನೋಲಿದ ಪನೋಲಿದ ಮರ ಒಡೆ ಉಂಟ ಬಂದಾಗ ಪನೋಲಿ ಬಯಲಿಡೆ ಪನೋಲಿದ ಮರ ಇಜ್ಜಿ ಒಂಜಿ ಲೆಪ್ಪುದೆ ತಂಗ ಹಲೋ ಸೊಲ್ಮೇಲು ಸೊಲ್ಮೇಲು ಪಲ್ಲೆ ದಾದ ಗೊತ್ತೇನೆ ಸರ್ ಇನ್ನಿಪುರ ನಮ್ಮ ಹಿರಿಯಕ್ಲ ಸಂಪ್ರದಾಯಕ್ಕನ್ಪುರ ಕಲೆ ಅಂದಿಲ್ಲ ಬಕ್ಕೊಂಜಿ ರಡ್ಡನೆ ಇಂಜಿನ ಗೊತ್ತೇನೆ ಸರ್ ನಮ್ಮ ದುಮ್ಮಪುರ ಕನ್ನಡ ಶಾಲೆ ಕಲ್ತಿದ್ದೀನಕ್ಲಿ ಒಂಜಿ ಮಗ್ಗಿ ಪುಸ್ತಕ ಅಡಿಕೋಲು ನಾಗರ ಬೆತ್ತ ಸ್ಲೇಟ್ ಮೇನ್ಪುರ ಕಲೆ ಅಂದಿಲ್ಲ ಬಕ್ಕ ತೊಟ್ಟಿಗೆ ಪೇರ್ ಕಡ್ಡಿ ವಿಷಯ ಉರೇ ಕೊಡಿ ಕನ್ನಡ ಕಲ್ತಿದ್ದೀನಕ್ಲೆ ಮತ್ತೆ ಇಂಜಿನಿಯರ್ ಆಗ್ತಾರೆ ಡಾಕ್ಟರ್ ಆಗ್ತಾರೆ ಅವನ ಮಲ ಮಲ್ಲ ಆಫೀಸರ್ ಆಗ್ತಾರೆ ಸರ್ ಐತೆ ವಿಷಯ ಕೊಡಿ ವಿಷಯ ಪಾತ್ರ ಫೋನ್ ಮಾಡ್ತಾರೆ ಸೊಲ್ಮೇಲೆ ಬೊಕ್ಕೊಂಜಿ ಪನೋಲಿ ಅಂಡ್ ತಾರಿ ಪನೋಲಿ ಈಂದ್ ಈಂದಲ ಮರಳ ಏರು ನಡ್ತಿನ ಈಂದದ ಕಲಿ ಆಪುಡು ಈಂದದ ದಂಬೆ ಆಪುಡು ಇಂತ ಮಾತಲ ನಮ್ಮ ಈಂದದ ಪ್ರಯೋಜನವನ್ನು ದೆತ್ತೊಂಡು ಅಂಡ ಏರ್ಲ ಈಂದ ನಡ್ತಿನ ಇಜ್ಜಿ ಇತ್ತ ಬೆದರು ನಡ್ಪಿನಂಚಿನ ಹೊಸ ಒಂದು ಶುರುವಾತನ ಬೆದರ್ಲಂಚೆ ಮರ ಮಟ್ಟಲ ಹೆಚ್ಚಿನ ಮರ ಮಟ್ಟ ಇದೆ ಒಂದೇತ ಕುಕ್ಕು ಉದಕ್ಕೆ ಪೆಲಕಾಯಿಗೋಸ್ಕರ ಪೆಲತ ಮರ ನಡೆದಿಪ್ಪರೆ ಅಯ್ಯೋ ರಡ್ಡು ನಮ್ಮ ರಡ್ಡು ಪೆಜೆತ್ತ ಮರನ ಹೆಚ್ಚಿನ ರಡ್ಡು ಜಾತಿದ ಅಗತ್ಯದ ಮರ ದಾದ ಅಂತ ಕೇಂಡ ನಂಗೆ ನಿರೇಲ್ ಕೊಡ್ತೀನಿ ಒಂಜಿ ಅಶ್ವತ್ಥ ಬೊಕ್ಕೊಂಜಿ ಗೋಳಿ ಅವಲ ಅವೆಲ್ಲ ಅಶ್ವತ್ಥ ಅಶ್ವತ್ಥ ಒಂಜಿ ದೈ ತಿಕ್ಕಣಂದಾಂಡ ಈ ಕಟ್ಟ ಕಟ್ಟಣಂಚಿನ ಒಂಜಿ ಕ್ರಮ ಮಲ್ತೊಂದಿದ್ದಾನೆ ಅಂಡ ಗೋಳಿಗೆ ಎಲ್ಲ ಕಟ್ಟ ಕಟ್ಟೊಂದಿದ್ದೆ ಗೋಲಿ ಅವು ಪೂರ ಆ ಪಂಚವಟ ಅಂದು ಪಂತೆರ ಆ ಪಂಚವಟ ಪೂರಲ ಒಂಜಿ ಪಕ್ಕಿದ ಒಂದು ಎಡ್ದು ಬೋರ್ದು ಅವು ಇರ್ನ ಈಂದ್ ಸಮೇತ ಬೆರು ತಿಂದು ಪಿದಾಯಿ ಪಾಡ್ನೆಂಚಿನಟ್ಟೆ ಈಂದ ಬೆರು ತಿನ್ಕೊಂಡು ಐಟ್ದೆ ಕೂಡ ಕೊರಿಯನಂಚಿನ. ಹಲೋ ಹಲೋ, ನಂಗೆ ಮರದ ವಿಷಯ ಮಾತಾಡಿದಾಗ ಚಲ್ಲಂಗಾಯಿದ ನಮ್ಮ ಉಪ್ಪಾಡು ಮಾಡುವಂತ ಅರ್ಧಿದ ಮರ ಇತ್ತು, ಅಂಚೆನೆ ನಮ್ಮ ತೇರದ ಇಂಚಿನ ಮಾತ ಮತ್ತೆ ನಮ್ಮ ಪುಚ್ಚೆ ಪರ್ನದಿತ್ತು ಅವು ತುಲೆ ಬಗ ಬೇಂಗದ ಬೇಂಗದ ಕಷಾಯ ಮಾತ ತುಲೆ ಆಯುರ್ವೇದ ಮೂಲಕ್ಕೆ ಮೂಲನೇ ಅವೇ ಪಂಡ ನಂಕ್ ಉಪ್ಪಾಡು ತಿಂದ ಬಿಪಿ ರೈಸ್ ಆಪುಂಡು ಉಪ್ಪಾಡು ತಿಂದ ಬಲ್ಲಿಂದ ಇಂಚಿ ಪೋಪ ಮಾತಿರ್ಲ ಬಟ್ ಉಪ್ಪಾಡು ಬಕ ತಂಜನ ಒಂದು ನಮ್ಮ ಆಯುರ್ವೇದ ನಮ್ಮ ಜೀವ ಬಡಿತಿನ ಅವು ಕರೆಕ್ಟ್ ಅದು ಇರು ಅಬ್ಸರ್ವ್ ಮನ್ಪುಲೆ ಏಪ ಮಜ್ಜಿಗೆ ಉಪ್ಪುಡು ಕುಲ್ದಿಕ್ಕೇರು ಅಕ್ಲೆಗಿಲ್ಲ ಬಕ್ಕ ಮೊಸರುಡು ಅಥವಾ ಬೆಂಜನ ಕಾಣೆ ತಂಜನ ಉಣ್ಪತ ನಮ್ಮ ಅವು ಬಕ್ಕ ಉಪ್ಪಾಡೊಟ್ಟಿಗೆ ಉಣ್ಣಕ್ಲಿಗೆ ಕಾಯಿಲೆ ಬಾರಿ ಕಮ್ಮಿ ಬರ್ಕೊಂಡು ಅದೇ ತುಲೆಗೆ ಇತ್ತೆ ಕಾಲ್ಗೇಟ್ ತುಲೆ ಕಾಲ್ಗೇಟ್ ಏಪ ಬರ್ತಾನೆ ಐದು ಬಕ್ಕ ನಮ್ಮ ಕೂಲಿದ ಸಮಸ್ಯೆ ಬರ್ತೀನಿ ತುಲೆಗೆ ಪ್ರತಿಯೊಂದು ರೆಫರ್ ಮನ್ಪುಲೆ ನಮ್ಮ ಆಯುರ್ವೇದಿಕ್ ಪದ್ಧತಿ ಏತ ಡೀಪ್ ಆದ ನಂಕೊಂಜಿ ರೋಗ ನಿರೋಧಕ ಶಕ್ತಿ ನಮ್ಮ ಜೀವ ಗೊತ್ತುಂಡು ಅಪಗ ದುಮ್ಮದಕ್ಕಲಿಗೆ ಏತು ಮಂಡೆ ಇತ್ತಂಡು ಬಟ್ ಇತ್ತದಾದ ಪಂಡ ನಮ್ಮ ವೈಜ್ಞಾನಿಕಗೂ ಬತ್ತ ನಮ್ಮ ದಾದ ಪಂಡ ಈ ಕೆಲವು Medical ದಂಧೆಲು ಪನ್ಪತೆ ಅವು ಮಾತ್ರ ನಮ್ಮ ಪ್ರಾಚೀನ ಆಹಾರ ಪದ್ಧತಿಯನ್ನು ದೂರ ಮಾಡ್ತದೆ. ರೋಗಕ್ಕೂ ಮೂಲ ಕಾರಣ ಪರಂಚಿನ ಕೆಲವು ವಸ್ತು ತಿನ್ಪಲಕ್ಕ ಫಾಸ್ಟ್ ಫುಡ್ ತಿನ್ಪಲಕ್ಕ ಮಂತದಿತ್ತೆ ಪಿರ ಬತ್ತೇರು Colgate with charcoal, Colgate with salt ಎಂದು ಪಸತ್, ಅದರಲ್ಲಿ ಸಾಲ್ಟ್ ಇದೆಯಾ with salt with charcoal ಎಂದು ಪಸತ್. ಸೊಲ್ಮೇಲೆ ಅಣ್ಣ ಸೊಲ್ಮೇಲು ಆರು ಬಾರಿ ಎಡ್ಡೆ ವಿಷಯ ಪಂಡೇರು ದಾದಾದ ಕೇಂಡ ಉರೇ ಕೊಡಿಪು ಸಂಪೂರ್ಣ ಆಯುರ್ವೇದ. ಆಯುರ್ವೇದ ಮೂಲನೇ ಉರೇ ಕೊಡಿಪು. ಶಾಸ್ತ್ರ ಏನ ಪನ್ಪುಂಡು ಒಂಜಿ ಗಾದೆ ಒಂದು ಸುಭಾಷಿತಡು, ಮಂತ್ರಗ್ ಇಜ್ಜ ಒಂದಿನ ಶಬ್ದ ಇಜ್ಜಿಗೆ, ಮರ್ದಿಗ ಒಂದಿನ ಬೇರೆ ಇಜ್ಜಿಗೆ, ಅಯೋಗ್ಯ ಆದಿತ್ತಿನ ಒಂಜಿ ಮನುಷ್ಯ ಇಜ್ಜಿಗೆ. ನಮ್ಮ ಆಗಲ್ಲ ಯೋಗ್ಯತೆ ಅಮಂತ್ರಂ ಅಕ್ಷರಂ ನಾಸ್ತಿ ನಾಸ್ತಿ ಮೂಲಂ ಅನೌಷಧಂ ಅಯೋಗ್ಯೋ ಪುರುಷೋ ನಾಸ್ತಿ ಯೋಜಕಸ್ತತ್ರ ದುರ್ಲಭ ಅಂತ. ಅವೇನು ಯೋಜನೆ ಮಲ್ಪನ ಇತ್ತೆಂದಾಂಡ ಆ ಬೇರು ವೈಕಾಪುಣಂದು ನಮ್ಮ ತೆರೆಯೊಂದು ಪೋಡು ತೆರೆಯೊಂದು ಪೋಡು ಪನ್ನ ಭೂಮಿದ ಮಿತ್ತಿತ್ತಿನ ಪ್ರತಿಯೊಂದು ಬೇರುಗಳ ಮರ್ದಿದ ಗುಣ ಉಂಟು. ನಾಸ್ತಿ ಮೂಲಂ ಅನೌಷಧಂ, ಔಷಧ ಇಜ್ಜ ಒಂದಿನ ಬೇರೆ ಇಜ್ಜಿ, ಮಂತ್ರ ಇಜ್ಜ ಒಂದಿನ ಶಬ್ದನೇ ಇಜ್ಜಿ. ಅಯೋಗ್ಯ ಮನ್ಪುಣ ಒಂಜಿ ಮನುಷ್ಯ ಇಜ್ಜಿ, ಆಯನ ಯೋಗ್ಯತೆಯನ್ನು ತೆರೆಯನಂಚಿನ ಒಂಜಿ ಜನ ಇತ್ತು ನಂದಾಂಡ. ಒರಿ ಕೈ ಒರಿ ಕಲ್ವಗಲವರಿ ಸ್ನೇಹಿತ ಉಲ್ಲೆ ಆಯನ ಒಂಜಿ ಅರ್ಥ ಮಲ್ತೊಂದಿನ ಇಪ್ಪು ನಮ್ಮ ಅರ್ಥ ಮಲ್ಪುನೇಟ್ ಅಯೋಗ್ಯತೆ ಆಯನ ಯೋಗ್ಯತೆಯನ್ನು ಸರಿ ಮಲ್ಪುನಂಚಿನ ಅಯೋಗ್ಯ ಪುರುಷೋ ನಾಸ್ತಿ ಯೋಜಕಸ್ತತ್ರ ದುರ್ಲಭ. ಯೋಜನೆ ಮಲ್ಪುನ ತಿಗ್ಗಿಜೆಂದಾಂಡ ఆయన ಮಂಚಾದ್ನಮ ಆಯ ಅಯೋಗ್ಯ ಮೇ ಅಯೋಗ್ಯ ಪನ್ಪುಣ ಸರಿಯಾತ್. ಭೂಮಿಡು ಒವು ಬೇರುಂಡು ಅವು ಮಾತಲ ಮರ್ದುಗ ಮರ್ದು ಮರ್ದುಗ ಈತೆ ನಮ್ಮ ಐಕಳ ಸಾರಿ ಒಂದು ಬಾವಗುತ್ತು ಹರೀಶ್ ಶೆಟ್ರು ಆರ್ ಏಪಲ ಬಂದಾಗ ಒಂಜಿ ಕುಂಟಲ ಬರ್ದು ಬೊಕ್ಕ ಕೇಪಲ ಬರ್ದ ವಿಷಯ ಪಾಚರಂದೆಜ್ಜಿ ದಾಯಗಿಂದು ಕೇಂಡ ಆರು ಬುಲೇದಿನಂಚಿನ ಪರಿಸರ ಅಂಚ ಅತೆ ಈ ಬುಲೇದಿನ ಕಾಡು ಹೂ ಮಾತ ಗಿಡಕ್ಕಲು ನೀರು ತೂತಾರೆ ಕೊಡಿದಿನ ಬೋಡ್ತಿನಾತ್ ಪನ್ಲೆಗೆ ಅಮ್ಮೆರ್ನೆಲ್ಲ ಕಾಡು ಹೂ ಕಾಡು ಅವು ಪೋಣಿಗುತ್ತ ಕಾಡು ಪೋಣಿಗುತ್ತದ ಪೋಣಿಗುತ್ತದ ಕಾಡು ಅಮ್ಮೆರ್ನ ಇಲ್ಲದ ಐಟ್ ಪೂರಾ ಪರ್ಂದುಲು ಎಂಕ್ಲು ಅದಗ ಪರಂದು ತಿನ್ಪಿನ ಬೇಲೆ ಒಂಜಿ ಒಂಜಿ ಗ್ರೂಪ್ ಮಲ್ತು ಅದು ಎಂಕ್ಲು ಒಂಜಿ ಮಾತ ಸೇರ್ದು ಪರಂದು ತಿನ್ನೊಂದು ಬರ್ತೀನಿ ಎಂಜಿನ ಮಾತ ಪರಂದು ತಿನ್ನೋ ಅಂತಾರೆ ಎಂಕ್ಲಿಗೆ ಅದಗ ಪಂಜನೆ ಕಡೆ ಪೊದ್ದೋಲ್ ಪರಂದು ಇತ್ತೆ ಪೊದ್ದೋಲ್ ಪರಂದು ಒಲ್ಪಲ ತೋಜಿ ಬೊಲೂದ ಪರಂದು ಇತ್ತು ಮಲ್ಲ ಐಟ್ ಬೊಕ್ಕ ಈ ಕುಡಂಜಿ ಪೊದ್ದೋಲ್ ಲೆಕ್ಕಿತ್ತಿನಕ್ಕೆ ಪೊದ್ದೋಲ್ ಪರಂದು ಪೊದ್ದೋಲ್ ದಲಕ್ಕೆ ಬೊಲ್ದು ಬೊಲ್ದ ಪರಂದು ಕುಂಟಾಲ ಪರಂದು ಕುಂಟಾಲ ಪರಂದು ರಡ್ಡು ಬೊಕ್ಕ ಇರ್ನ ಬಂದಕಾಯಿ ಬಂದಕಾಯಿಲ ಉಂಡೆ ತೆಪ್ಪ ಎಡ್ಡೆ ಪರಂದು ಉಂಡ ತಿಪ್ಪ ತಿಪ್ಪೆ ಬಂದಕಾಯಿ ಬಂದಕಾಯಿ ಬೊಕ್ಕ ಮನ್ನಡ್ಕ ಮನ್ನಡಕ್ಕೆ ಮನ್ನಡಕ್ಕೆ ಎಲ್ಲ ಅಂಚನೆ ತೀಪೆ ಮಲ್ಲ ಬೊಕ್ಕ ಕೇಪುಲ ಬರ್ದು ಬಿಡಿಯಾರು ಕೇಪುಲ ಬರ್ದು ಕೇಪುಲ ಬರ್ದು ಕೇಪುಲ ಬರ್ದು ಅಂಚಲ ಭಾರಿ ತೀಪದೆ ಬೊಕ್ಕ ಬೊಕ್ಕ ಒಂದೆತ್ತ ಇರ್ನ ಬೊಕ್ಕೊಂಜಿ ರೆಂಜದ ಬರ್ದು ರೆಂಜಿರ್ ರೆಂಜದ ಪರ್ದು ಐಟ್ಲ ಕೂಡ ಒಂಜಿ ಬೀಜದಂತಿನ ಒಂಜಿ ರೆಂಜ ಉಂಡು ಭಾರಿ ಅವಲಲ್ಲ ಹಾಕೊಂಡು ಬೊಕ್ಕ ಬೊಕ್ಕ ಕುದ್ಕಾ ಪರಂದು ಕುದ್ಕಾ ಪರಂದು ಭಾರಿ ರುಚಿ ಅವು ಅಂದು ಚೂರಿ ಮುಳ್ಳು ಕೊಟ್ಟೆ ಮುಳ್ಳು ಚೂರಿ ಮುಳ್ಳು ಅಂಚನೆ ಚೂರಿ ಮುಳ್ಳು ಕುದ್ಕ ಪರಂದು ಬೊಕ್ಕ ಚೂರಿ ಮುಲ್ಲ ಅವು ಪೂರೆಲ್ಲ ಆತಲ ನಂಗೆ ಒಂಜಿ ಖುಷಿ ಆಪಿನ ಪನ್ನಾಗ ನನ ಉಂಡು ನನಲ ಉಂಡು ನನ್ನ ಕಾಟು ಬೊಕ್ಕ ಹೋಗುತ್ತೆ ಉರೇ ಕೊಡಿ ದಿನ ಉಂಡು ಕಾಟು ಅಂದು ಕಾಟು ತಾನೆ ಬೇತೆ ಇಂಚಿನ ಉಂಡು ಚೂರಿ ಮುಲ್ಲಿಗೆ ಚೂರಿ ಮಲ್ಲ ಒಂದು ತಾಂಡು ಬೊಕ್ಕೊಂಜಿ ಐಕ್ ಮುಲ್ಲಾ ಪರ್ನಂದೇ ಪನ್ಪಿನಿ ಹ್ಮ್ ಹ್ಮ್ ಈ ಕುಲುಂದು ಕರ್ಕಟೆ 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 ಮುಳ್ಳು ಕೊಟ್ಟೆ ಮುಳ್ಳು ಅಂದು ಕೊಟ್ಟೆ ಮುಳ್ಳು ಆಯ್ತಾ ಒಂದು ಇತ್ತೆ ಈರು ಕಾಡು ಎಂಚಿನ ತಿಂತಾರ ಅವೇನು ಪೂರ ಎಂಕುಲ್ಲ ತಿಂತಿನಾಕುಲು ಡಾಕ್ಟರ್ಲ ಅವೇನೇ ತಿಂತಿನಾಕುಲು ಡಾಕ್ಟರ್ನ ಆಯುರ್ವೇದದ ಶಕ್ತಿ ಇತ್ತೆ ಆರ ಆಯುರ್ವೇದ ಡಾಕ್ಟರ್ ಆಯಿನೆಟ್ಟ ಹತ್ರ ಎಂಕು ತೋಜುಂಡು ಆರುತ್ತೆ MBBS ಮಲ್ದೇಡ ಮಲ್ಲ ಸರ್ಜನ್ ಆತು ಅಂಡ್ ಆಯುರ್ವೇದೋಡು ದಾದ ಲಾಭ ಅಂದ್ ಕೇಂಡ ಇನಿ ಆ ತುಲೆ ಈತ್ ಉಂದೆತ್ತ ಆರು ಜಾತಿದ ಪೂರ ಬೇರೆ ಪನ್ಪೇರು ಈತ್ ಒಂಜಿ ಶ್ಲೋಕೊಡು ಆರು ಎತೋ ವಿಷಯಲೇನು ಕನಪೇರು ಉಂದೆಕ್ ಮಾತ ಕಾರಣ ದಾದ ಅಂದ್ ಕೇಂಡ ಮುಖ್ಯ ಆಯುರ್ವೇದ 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 ಐತೆ ನಮ್ಮ ಮೆಡಿಕಲ್ ಸೈನ್ಸ್ ಏತ್ ಬುಲೇದುಂಡಲ್ಲ ಐತ ಮೂಲ ಉಂದೆ ಮೂಲ ಈ ಶಕ್ತಿನೇ ಶಕ್ತಿನೇ ದೆತ್ತದಾಕುಲ ಐಕ್ ಒಂದು ಮಲ್ಪುರು ಅವು ಏತ್ ಡೇಂಜರ್ ಪನ್ನಾಗ ಎಕಡವಿನ ಆರು ಬಾರಿ ಪೊರ್ಲುಡು ಬಂಡೇರು ಇನಿ ಏತ್ ಡಾಕ್ಟರ್ ನಕಲು ಜಾಸ್ತಿ ಆತೇರು ಏತ ಆಸ್ಪತ್ರೆಗಳು ಹೆಚ್ಚಾತಂಡು ಏತ್ ಮರ್ದುಲು ಹೆಚ್ಚೆಚ್ಚ ಆತಂಡು ಆತೇ ರೋಗಲು ಹೆಚ್ಚೆಚ್ಚ ಇತ್ತೆ ನಂಕ ಜೀವೋಗು ಒಂಜಿ ಮಾತ್ರೆ ತಿಂದಿಸಾತಗ 10 ಸೈಡ್ ಎಫೆಕ್ಟ್ ಆಪು ಹೊಸ ಹೊಸ ಏತ್ ಈರ್ ಪೇನ್ ಕಿಲ್ಲರ್ ದೆತೊನುವಾರು ಆತ ನಂಕ ಬೇತೆ ಬೇತೆ ರೀತಿದ ಸೀಕುಲು ಬರ್ಪುಂಡು ಕಿಡ್ನಿಗೆ ಎಫೆಕ್ಟ್ ಕಿಡ್ನಿಗೆ ಬರ್ಪಿನಂಚಿನ ಸೀಕುಲು ಪೇನ್ ಕಿಲ್ಲರ್ ದಾತ್ರ ಬರ್ಪಿನಂಚಿನ ಅಂಚಾದ್ ಆಯುರ್ವೇದೋಡು ಇತ ಭೂಮಿಡ್ ತಿಕ್ಕಿನಂಚಿನ ಬೇರು ಮಾತಲ ಮರ್ದು ಆ ವಾ ಬೇರು ದೆತೊಂಡಲ ನಂಗೆ ಸೈಡ್ ಎಫೆಕ್ಟ್ ಇಜ್ಜಿ ಬಟ್ ತೆರಿಯ ನೋಡು ಇತ್ತ ಸಾವುಗು ಮರ್ದಿಜ್ಜಿ ವಾ ವೈದ್ಯಕೀಯ ಶಾಸ್ತ್ರ ಉಡ್ಲ ಸಾವುಗು ಮರ್ದಿಜ್ಜಿ ಸೀಕಿಗೆ ಮಾತ್ರ ಮರ್ದಿಜ್ಜಿ ಅಂಡ್ ಅವು ಸರಿಯಾದ ಇತ್ತಿನ ಸೀಕಿಗೆ ಸರಿಯಾದಿನ ಮರ್ದು ಕೊರೋನಾ ಮಾತ್ರ ಅವು ಗುಣ ಅಂದ ಅವು ಪ್ರಾಮುಖ್ಯ ಆಯ ಬಂದೆ ಒಂಜಿ ಚಿಕಿತ್ಸೆನ ಮಲ್ಪೊಡುಂದ ಅಂಡ ಆಯ ರೋಗಿ ಸರಿಬೋಡು ವೈದ್ಯ ಸರಿಬೋಡು ಅವೇನು ಕೊರ್ಪುನಂಜಿನ ಪರಿಚಾರಿಕೆ ಸರಿಬೋಡು ಮರದು ಸರಿಬೋಡು ಅವು ಸರಿತನ ನಾಲು ಚಿಕಿತ್ಸಾ ಚತುಷ್ಟಯ ಅಂದ್ ಪಂಪೆ ಆ ನಾಲು ಬಿಷಕ್ ದ್ರವ್ಯ ರೋಗಿ ಉಪಸ್ಥಾತಃ ಅಂದ್ ಬಿಷಕ್ ಬನ್ನಗ ವೈದ್ಯ ದ್ರವ್ಯ ಬನ್ನಗ ಮರ್ದು ಬೊಕ್ಕ ಬಿಷಕ್ ದ್ರವ್ಯ ರೋಗಿ ಸರಿ ಬೊಕ್ಕ ಉಪಸ್ಥಾತ ಉಪಸ್ಥಾತವನ್ನು ನರ್ಸ್ ಅವೇನು ಉಪಚಾರ ಮಲ್ಪುನ ಅವು ನಾಲು ಸರಿ ತಿಂದ ಸರಿಯಾದ ಮರ್ದು ಸರಿಯಾದ ವೈದ್ಯ ಸರಿಯಾದ ಇತ್ತಿನ ರೋಗಿ ರೋಗಿ ಒಂದು ಹೆಂಗೆ ಹೆಚ್ಚಿನಗಳು ಪಂತೇರು ಒಂದು ಹೆಂಗೆ ಕಷಾಯ ಬುಡ್ಚಿ ಒಂದು ಮಾತ್ರೆ ಬುಡ್ಚಿ ಒಂದು ಕೊರ್ಲೆ ಅವು ಕೊರ್ಲೆ ಬದಲು ಆಯ್ಕೆನೆ ಇಜ್ಜಿ ಆಯ್ಕೆನೆ ಇಜ್ಜಿ ನಂಬಿಕೆಲ ಇಜ್ಜಿ ಬೇರೆ ಪಂಡು ಪೇರು ಒಂದೆಟ್ಟು ಕಡಿಮೆ ಆಪುಡು ಅಥವಾ ಇಂಚ ಅಂಚಾದ ಅಂಚಾದ ವೈದ್ಯಕೀಯ ಆಧುನಿಕ ವೈದ್ಯ ಪದ್ಧತಿ ಬತ್ತದು ಒಂಜಿ 150 180 ವರ್ಷ ನಮ್ಮ ದೇಶ ಕಾಣು ಐದು ದುಮ್ಮು ಪೂರ ಒಂದೇ ಪ್ರಾಕೃತಿಕ ಚಿಕಿತ್ಸೆನೇ ಇತ್ತೀನಿ ಐದು ನಮ್ಮ ಅವು ಆಧುನಿಕ ವೈದ್ಯ ಪದ್ಧತಿ ಸರಿಯತ್ತು ಪನ್ಪುಣ ವಿಷಯ ಅತ್ತ ಅಲ್ಪ ದೇಪನ್ನಗ ತುರ್ತು ಚಿಕಿತ್ಸೆಗೆ ಆಯುರ್ವೇದಕ್ಕೂ ಸರಿಯಾದ ಇತ್ತಿನ ಬಲ ಇಜ್ಜಿ ದಾಯ ಬಲ ಇಜ್ಜಿ ಪನ್ನಗ ಅವು ಕರಿದು ಪೋತುಂಡು ದಾಯಕ್ಕೆ ಪನ್ನಗ ನಮ್ಮ ನಳಂದ ತಕ್ಷಶಿಲಾ ಯೂನಿವರ್ಸಿಟಿಲೇನು ಏಪ ಪೊತ್ತಾದ ಪಾಡ್ಯಾರ ಉದಾಹರಣೆಗೆ ಶಸ್ತ್ರಚಿಕಿತ್ಸೆ ಐತ ಉತ್ತರಾರ್ಧ ಈ ಸುಶ್ರುತೆ ಬರತ್ತಿನಂಚಿನ ನೇತ ಸುಶ್ರುತ ಸಂಹಿತಾದ ರಡ್ನೇ ಭಾಗ ಇಜ್ಜಿ ಸುರುತ್ತ ಭಾಗಡಾಯ ಪನ್ಪೆ ಇಂಚಿಂಚಿನ ಪ್ಲಾಸ್ಟಿಕ್ ಸರ್ಜರಿని ಮಲ್ಪರೆಗೆ ಆಪುಡು ಪನ್ಪೆ ಕತ್ತೆರ್ದಿನ ಮಂಡೆಲ್ಲ ಕೊಡದು ಇದು ಒಂದು ಜೀವ ಬರ್ರಾಗ ಆಪುಡು ಪನ್ಪೆ ಅವು ಖಾಲಿ ಪಾತ್ರೆ ಮಾತ್ರ ಅಪ್ಪುನು ಐತ ಪ್ರೊಸೀಜರ್ ಇಜ್ಜಿ ಅವೇನು ಇಂಚ ಮಲ್ಪುಡು ಪನ್ಪುನು ಮಸ್ತ್ ಆ ಬೂಕುಲು ಮಾತ ಪೊತುದು ಪೋಡು ಒಂಜಿ 3000 ಮಿತ್ ಪಂಡಿತರೇನು ತರೆ ಕಟ್ತೇನೆ ಆ ತಲಂದ ಯೂನಿವರ್ಸಿಟಿನ ಪೊತ್ತಾನಗ ಆಜಿ ತಿಂಗಳು ತೂಪೊತ್ತು ಪುಸ್ತಕ ಅಮೂಲ್ಯವಾದಿತ್ತಿನ ನಮ್ಮ ದೇಶದ ಅವೇನು ಇಂಟೆಲೆಕ್ಚುಯಲ್ ಪ್ರಾಪರ್ಟಿ ಇಂದು ಅನ್ಪೆ ನಮ್ಮ ಪ್ರತಿಭಾ ವಸ್ತುಲೇನು ಒಂದೇನು ಮಾತ ಪೊತ್ತಾದ ಪಾಡಿ ನಾಶ ಮಲ್ತೇನೆ ಅಂಚಾದ ನಮ್ಮ ಮಸ್ತ್ ನಷ್ಟೋಡು ಬೋರಿಯ ಆಧುನಿಕ ವೈದ್ಯ ಪದ್ಧತಿ ಬತ್ತನು ಐತಾನೆ ಆದಿತ್ತಿನ ಪರಿಧಿ ಉಂಡು ಆಯುರ್ವೇದಿಗ್ಲ ಐಕೆ ಆದಿತ್ತಿನ ಮಿತಿ ಉಂಟು ದಾಯಿಗೆ ಮಿತಿ ಉಂಡು ಬಂದಾಗ ನಮ್ಮ ಇತ್ತೇನಿ ಉರೆ ಕೊಡಿಪು ಒಂದು ಪಂಡಪ ಕಾಡು ನಾಶ ಆಣು ಒಂದೇ ಒಂಜಿ ವರ್ಷಡು ಸುಮಾರು 459 ಹೆಕ್ಟೇರ್ ಕಾಡು ಕರಿದು ಪೋಡು ಒಂದು ನಿರಂತರವಾದ ನಮ್ಮ ಪಶ್ಚಿಮ ಘಟ್ಟ ಆಡು ನಮ್ಮ ಕಲೆಯೊಂದಿಲ್ಲ ಸ್ವಲ್ಪ ಮರ್ದದ ರಿಸೋರ್ಸಸ್ ಉಂಡು ಈ ಉರೆ ಕೊಡಿದಿನಂಚಿನ ಮರ್ದುಗಿತ್ತಿನಂಚಿನ ಶಕ್ತಿ ನಮ್ಮ ಬುಲೆಪಾದ ಮಲ್ತಿನ ಕಿಜ್ಜಿ ಬುಲೆಪಾದ ನಂಗೆ ಸಹ ಒಂಜಿ ತುಳಸಿದಂಚಿನ ಬುಲೆಪಾವಲಿ ಮಹಾಭಾರತ ಸಂಜೀವಿನಿ ಕನದಿನ ಉಂಡತ್ತೆ ಅವಲ ಉರೆ ಕೊಡಿದಿನಾನೆ ಹನುಮಂತ ದೇವರು ಸಂಜೀವಿನಿ ಪತಂಬ ಇದಿರುತ್ತೆ ಅವಲ ಉರೆ ಕೊಡಿದಿನಾನೆ ಮಲ್ತು ಐಟಿಗೆ ಎತ್ತಿನ ಆ ಕಾಲಡು ಬೈದಿನಂಚಿನ ಇನಿಕಲ ಸಂಜೀವಿನಿ ನಾಟಕ ಪ್ರಯತ್ನ ಮಲ್ತಾರೆ ಅವು ಅವು ಗಿಡ ಅಂದು ತೂವರೆ ಪೋಯರು ಅವು ಅಸಾಧ್ಯ ಅಸಾಧ್ಯ ಸಂಜೀವಿನಿ ಪನ್ಪುನ ಹಿಮಾಲಯದ ಕೆಲವು ಋಷಿಕಲ್ ನಕಲೆಗೆ ಗೊತ್ತುಂಟು ಅಕುಲು ಒಂಜಿ ತಪ್ಪುನು ರಸನು ಪರ್ದು ಮೂಜಿ ತಿಂಗಳು ಆಹಾರ ಇಜ್ಜಾಂದನೆ ಬದುಕು ಉಂಡವು ಮಂತ್ರ ಪಂಡಿತೇ ದೆತ್ತ ನೋಡಿ ಡಾಕ್ಟರ್ ಮಂತ್ರ ಗೊತ್ತುಂಟು ಬಿಡಿ ಉಂದೆತ್ತ ಫಾರ್ ಎಕ್ಸಾಂಪಲ್ ಇತ್ತ ನಮ್ಮ ಅಮಸರಡು ಬೋದು ತುಳಸಿ ಮೈ ಮಲ್ಪ ಮೈಪು ಪ್ರತಿಯೊರ್ಲ ಇಲ್ಲಾಂದ್ರೆ ತುಳಸಿ ಕಟ್ಟೆ ತುಳಸಿ ಆ ತುಳಸಿ ಕಟ್ಟೆಗ್ಲ ಮೈಪುರ್ ದುಂಬು ಒಂಜಿ ಸೂರ್ಯ ಕವಚಂ ಅಂತ ಉಂಡು. ಓಂ ಶ್ರೀ ಹರೇ ನಮಃ ಸ್ನುಷ್ಟ ಮನುಷಾರ್ದೂಲ ಸೂರ್ಯಸ್ಯ ಕವಚಂ ಶರೀರ ಆರೋಗ್ಯದಂ ದಿವ್ಯಂ ಸರ್ವ ಸೌಭಾಗ್ಯದಾಯಕಂ ದೇದೀಪ್ಯಮಾನ ಮುಕ್ತಂ ಸುರನ್ನಕರ ಕುಂಡಲಂ ಧ್ಯಾತ್ವಾ ಸಹಸ್ರಕಿರಣಂ ಶಿರೋಮೆ ಭಾಸ್ಕರ ಪಾತು ಲಲಟಾಮೆ ಮಿತದಿತಿ ನೇತ್ರೇ ದಿನಮಣಿ ಪಾತು ಶ್ರವಣೇ ವಾಸರೇಶ್ವರ ಘ್ರಾಣಂ ಗರ್ಭನಿವಾತು ವದನಂ ವೇದವಾಹನಂ ಜಿಹ್ವಾಮೆ ಮಾನದ ಪಾತು ಕಂಠಮೇ ಸುರವಂದಿತ ಸನೌ ಪ್ರಭಾಕರವಾತು ಅಕ್ಷಪಾತು ಜನಪ್ರಿಯ ಪಾತು ಪಾತೋ ದ್ವಾದಶಾತ್ಮ ಸರ್ವಾಂಗ ಸಕಲೇಶ್ವರ ಸೂರ್ಯ ರಕ್ಷಾತ್ಮ ಕ್ಷೇತ್ರಂ ಸೂರ್ಯ ರಕ್ಷಾತ್ಮ ಸ್ತೋತ್ರಂ ಲಿಖಿತ್ವಾ ಭೂರ್ಜಪತ್ರಕ್ಕೆ ದದಾತೀಯ ಕರಿತಸ್ಯ ವಶಗ ಸರ್ವಸಿದ್ಧಯ ಸುಷ್ಣಾತಯೋ ಜಪಸ್ಯ ಜ್ಯೋತಿತೆ ಸ್ವಸ್ಥ ಮಾನಸ ಸರ್ವರೋಗಮುಕ್ತೋ ದೀರ್ಘಾಯು ಸುಖಂ ಪುಷ್ಟಿಂಚ ವಿಂಶತಿ ಇತಿ ಶ್ರೀ ಯಜ್ಞವಾಲ್ಕೆ ವಿರಚಿತಂ ಸೂರ್ಯಕವಚ ಸ್ತೋತ್ರಂ ಸಂಪೂರ್ಣಂ. ಸೂರ್ಯಕವಚ ಸ್ತೋತ್ರ ಯಾನ ದಿನೋಲ ತುಳಸಿ ಮಲ್ಪುಂಡು ಅದಗ ಇರ್ ನಂಬೋರ ಬಿಡ್ಪರ ತುಳಸಿ ಗಿಡ ಕೇನುಣ ಎಂಕೊತ್ತುಜ್ಜಿ ಆ ಆ ಗಿಡ ಒಂಚು ಚೂರಿಂಚೆಂಚಾಪು ಅಂದ ಅವು ಅಂಚ ಆ ಗಿಡ ಎಂಕ್ ಸಮಾಧಾನನೇ ಇಜ್ಜಿ ಒಕ್ಕ ಇದು ಒಕ್ಕ ನಮ್ಮ ದೈವಲ್ನ ದೇವರ ನಮ್ಮ ಪುದರ್ ಪಾಂಡದು ಕೈ ಮುಗ್ಯುವ ನಮ್ಮ ಪೋದು ತುಳಸಿ ನೀರು ಮೈತಿದ್ದು ಒಂಜಿ ಕಾಲಿಗೆ ಬರ್ಪ ಪಂಪಿನ ಕಜ್ಜಿ ಇತ್ತ ಒಡೆ ಮುಟ್ಟನ್ನ ಒಡೆ ಮರನೂರಿ ಪನೊಂದುಳ್ಳೇರು ಉದಕ್ಕೆ ನಮ್ಮ ಉದಕ್ಕೆ ಬ್ಲಡ್ ಶುಗರ್ಗಳ ಒಂಜಿ ಮಂತ್ರ ಗೆತ್ತೊಂದು ಮಂತ್ರ ಪಂಡದು ಅವು ಅತೇ ಉಚ್ಚಾರ ಆನಾಗ ನಮ್ಮ ಬಾಡಿಡ್ ನಮ್ಮ ಒಂದೆಟ್ಟು ಯೋಗ ತತ್ವಡ್ಲ ಅವೇನ್ ಪನ್ಪೇರೆ ಇತ್ತೆ ನಾವು ಪಟ್ಟಾಂಗದ ಕಟ್ಟೆಗೆ ಅರೆ ಬನ್ನೆ ಶ್ಲೋಕ ಸೂರ್ಯ ಕವಚ ಸೂರ್ಯ ಕವಚ ಮಂತ್ರ ಯಜ್ಞವಾಲ್ಕೆ ವಿರಚಿತ ಉರೆ ಕೊಡಿಪು ಬಾರಿ ಪೊರ್ಲುದ ವಿಷಯ ದಿಂಜ ವಿಷಯ ಬತ್ತಂಡು ಆಯುರ್ವೇದ ಬತ್ತಂಡು ನಮ್ಮ ಆಧುನಿಕ ಪದ್ಧತಿದ ವೈದ್ಯಕೀಯ ಶಾಸ್ತ್ರ ಬತ್ತಂಡು నేను ಮಾತೇನೆ ತೂನಾಗ ಆ ಉರೆ ಕೊಡಿಪುಡು ಇತ್ತಿನಂಚಿನ ಶಕ್ತಿ ಬೇತೆ ಉಯ್ಟಿಲ ಇಜ್ಜಿ ಎಂದು ಪನ್ಪಿನಿ. ಇತ್ತೆ ಡಾಕ್ಟರ್ ವೈ ಎನ್ ಶೆಟ್ರು ಇನ್ನಿತ ಪಟ್ಟಾಂಗದ ಕಟ್ಟೆಗೆ ಒಂಜಿ ಅಕೇರಿದ ಪಾತೆರ ಕೆಬಿ ಪಾತೆರ ಎಂಚ ಆ ಉರೆ ಕೊಡಿಪುನು ಎಂಚ ಒರಿಪೋಲಿ ಎಂದು ಅವೇ ಅವೇ ನಂಗೆ ಪ್ರಾಮುಖ್ಯ. ಉರೆ ಕಡಪುನು ಒರಿಪೊಡು ಅಂಡ ಕಾಡು ಒರಿಪೊಡು ಕಾಡು ಒರಿಪೊಡು ಅಂಡ ನಂಗೆ ಅಂಚಿನ ಮಣ್ಣು ಒರಿಪೊಡು ನೀರು ಒರಿಪೊಡು ಮಾತ ನೆಟ್ ದುಂಬು ನಮ್ಮ ಒಂದೇನು ಪಾತೆರದ ಬೊಕ್ಕ ಗಿಡಮೂಲಿಕೆದ ಬಗ್ಗೆ ಪ್ರತಿ ಒಂಜೆ ಗಿಡನ್ನ ಪೂಜೆ ಮಲ್ತದ ಅವನ್ ದೆಕ್ತೋನುಂಡು ಪಡ್ತಾರೆ. ಯಾನ್ ಪಂಡೆ ಇರೆ ಪಟ್ಟಾಂಗ ಬತ್ತನೆ ಮಲ್ತುಕೊರ್ನಾಲ ಉರುಂಡೆ ಮಲ್ತುಕೊರ್ನಾಲ ಮಂತ್ರ ಪಂಡದೆ ಪ್ರತಿ ಒಂಜಿ ಗಿಡಕ್ಕುಲ ಒಂಜಿ ದೇವರನ್ನು ಪಂಡ್ತೇರು. ಒಂಜಿ ನಮ್ಮ ಪ್ರತಿ ಗಿಡ ಮೂಲಿಕೆಗಳ ನಂಗೆ ಪ್ರಯೋಜನ ಬಿಲ್ವ ಪಾತ್ರಗೂ ಒಂದೇನು ಶಿವನು ಪಂತೇರು ಅಥವಾ ತುಳಸಿಗೆ ವಿಷ್ಣುನ್ ಪಂತೇರು ಅಶ್ವತ್ಥಗೂ ಮೂಜಿ ದೇವರೆಲ್ಲ ಉಂಡು ಗಣಪತಿ ಪಂತೇರು ಎಕ್ಕದಿಗೆ ಅಂಚ ಪ್ರತಿ ಒಂಜಿ ನಕ್ಷತ್ರಗಳಿಗೆ ಪ್ರತಿ ಒಂಜಿ ಋಷಿಕಲ್ನಗಳಿಗೆ ಮಾತೆಕ್ಕಲ ಒಂಜೊಂಜಿ ವೃಕ್ಷನು ಪಂತೇರು ಕೊಡ್ತೇರು ವೃಕ್ಷ ದೇವತೆ ಕೊಡ್ತೇರು. ನಮ್ಮ ಬಾರಿ ಎಡ್ಡೆ ವಿಷಯ ಇನಿ ಪಾತೆರಿಯ ದಿಂಜ ಜನ ಲೆಪ್ಪು ಕೊರಿಯರು ಐಡ್ದಲ ಹೆಚ್ಚಿಗೆ ಅದು ಡಾಕ್ಟ್ರ್ ದಿಂಜ ವಿಷಯನು ಬಾರಿ ಪೊರ್ಲುಡು ಐಡ್ ಬೇತೆ ಬೇತೆ ಸೂಕ್ಷ್ಮಗಳು ಬರ್ತದೆ ಆದರೂ ಪುಟಿನ ಬಾಲೆಡ್ದು ಬತ್ತಿನ ಆ ಪೂರಾ ವಿಷಯಗಳು ಬರ್ತದೆ. Bavaguttu Harish Shettar doctor Y N Shettar ಮೊಕಲ್ನ ಒಟ್ಟುಗುದ ಆ ಪಟ್ಟಾಂಗ ಇನ್ನು ಎಡ್ಡೆ ರೀತಿದ ಒಂಜಿ ಫಲ ಕೊರ್ತುಂಡು ಏತು ಸಾಧ್ಯ ಉಂಡು ಆತ್ ಉರೆ ಕೊಡಿಪುದ ಬಗ್ಗೆ ತೆರಿಯೊಂದು ನಮ ಅವೇನು ಐತ ಬೇರಾಡು ತಪ್ಪಾಡು ಅತ್ತಂಡ ಐತ ರಸ ಆಡು ಐನು ಉಪಯೋಗ ಮಲ್ಪುನಂಚಿನ ಕ್ರಮನು ನಮ್ಮ ತೆರಿಯೋನುಂಡು ಪಂಪಿನ ಪಾತೆರ ಪಂಡು ಇಂಥ ಪಟ್ಟಾಂಗದ ಗಟ್ಟೆಯಿಂದ ಆಗಪ್ಪ. Namma TV, the pulse of coastal Karnataka.